ಹುಟ್ಟಿನೂರುದ ಪೆದ್ದಿನ ಪೆನರಿಣ ಸಂದಾವೆರೆ ಆಟಗಟ್ಟಿದೆ ಕೂಟ ಮಲ್ದಿದೆ ಅಪ್ಪ ಜೀವಿನಿ ಮಲ್ಬೆ ಮಾಂತೆಲ್ಲ ಬರ್ತಾರ ಪೂರ್ವಜನ್ಮ ಅಪಗಂಡ ನಮ್ಮನ ಇನಿತ್ತ ಬೇಲೆ ಇಂಚಿನ ಇನಿತ್ತ ಬೇಲೆ ಪ್ರಾಜೆಕ್ಟ್ ವರ್ಕ್ ಪ್ರೆಸೆಂಟೇಶನ್ ಅನ್ಪುಣ ಮಾ 24 ಜನ ಪಾಡ್ದೇರು ಗೂಗಲ್ ಶೀಟ್ ಇಂಚ ಇತ್ತ ಶುರುಕು ನಮ್ಮ ನಿರ್ಮಲ ಕುಮಾರಿ ಮೇರಡ್ದು ಶುರು ಮನ್ಪುಗ ಇರ್ನ ಟಾಪಿಕ್ ಮೈ ಫ್ಯಾಮಿಲಿ ಎನ್ನ ಕುಟುಂಬ ಅದೇ ಸಾರಿ ಟಾಪಿಕ್ ಪಾಡ್ರೈತಂಡಿ ಗ್ರೂಪ್ ಅವು ಗೂಗಲ್ ಶೀಟ್ ಹಿಡಿತಣ ಅಂದ್ ಮಲ್ಲೆ ಜಿತ್ತ ಇಜ್ಜಂಡ ನಮ್ಮ ಮೂಲೆ ಪಂಡ್ಲೆ ನಿಕ್ಲು ಶುರುಟು ಓಕೆ ಎಂಟ್ರಿ ಅನ್ಪ ಹಾವು ಆರವ್ ಶೆಟ್ಟಿ ಓಕೆ ಥ್ಯಾಂಕ್ ಯು ನಿರ್ಮಲಕ್ಕ ಶುರು ಮಂತ್ಲೆ ಪುದರ್ ನಿರ್ಮಲ ಕುಮಾರಿ ಗುರುಕುಲ್ ನಾಕ್ಲೆಗು ಬೊಕ್ಕ ಏ ಕ್ಲಾಸ್ ದ ಮಾತ ಕಲ್ಪಾರ್ತಿನೇಕ್ಲಗ್ಲ ಸೊಲ್ಮೆಲು ಈ ದಿನ ಯಾನ್ ಎನ್ನ ಕುಟುಂಬದ ಬಗ್ಗೆ ಒಂತ ಹೊತ್ತು ಪಾತರ್ವೆ ಯಾನ್ ಪುಟ್ಟಿನ ಊರದ ಪುದರ್ ಸೂರಂಬೈಲ್ ಈ ಊರು ಇಂಡಿಯಾದ ಕೇರಳ ಸ್ಟೇಟ್ ದ ಕಾಸರಗೋಡ್ ಡಿಸ್ಟ್ರಿಕ್ಟ್ ಉಂಡು ಎಂಕ್ ಇರುವೆರು ಮೆಗ್ಗಿಯರು ಬೊಕ್ಕ ಒತ್ತಿ ಮೆಗ್ದಿ ಎನ್ನ ಅಮ್ಮೆರನ ಪುದರ್ ಗೋವಿಂದ ಭಟ್ ಬೊಕ್ಕ ಅಮ್ಮನ ಪುದರ್ ಗೌರಿ ಎಂಕ್ 4 ಜನ ಜೋಕ್ಲು ಮಸ್ತ್ ಬಡತನಡು ಮಲ್ಯ ಆಯ್ನೆ ಎಂಕ್ಲಿನ ವಿದ್ಯಾಭ್ಯಾಸ ಬಾರಿ ಕಷ್ಟಡು ಆಂಡು ಮದಿಮೆ ಆಯ್ಬೊಕ್ಕ ಎನ್ನ ಜೀವನ ಪೂರ ಬದಲಾಯಿಂಡು ಕಾಲೇಜ್ ವಿದ್ಯಾಭ್ಯಾಸ ತಿಕ್ಕಂಡು ಮದಿಮೆ ಆಯ್ಬೊಕ್ಕ ಎಂಕ್ಲು 1 ವರ್ಷ ಕಾಸರಗೋಡು ಇತ್ತು ಎನ್ನ ಕಂಟೆಂಟ್ ಕಾಸರಗೋಡು ಕಾಲೇಜ್ ಲೆಕ್ಚರರ್ ಆಯಿತ್ತೇರು ಬೊಕ್ಕ ಆರು PhD ಮಾಡ್ಪಿಯರ ಹೈದರಾಬಾದ್ CAFL ಪೋಯರು ಯಾನ್ ಕೂಡ ಪೋಯೆ ಅವಳು ಯಾನ್ ಡಿಗ್ರಿ ಬೊಕ್ಕ B.Ed ಮಾಡ್ತೆ ಬೊಕ್ಕ 15 ವರ್ಷ ಟೀಚರ್ ಬೆಲೆ ಮಾಡ್ತೆ ಎನ್ನ ಕಂಡಣಿ PhD ಆಯ್ ಅದೇ ಸಂಸ್ಥೆಡು ಲೆಕ್ಚರರ್ ಪ್ರೊಫೆಸರ್ ಬೊಕ್ಕ ಡೀನ್ ಆತು ಇತ್ತೇರು 2000 ರಡ್ಡು ರಿಟೈರ್ ಆಯರು ಬೊಕ್ಕ 7 ವರ್ಷ MN ದೇಶಡು 2 ವರ್ಷ ಅಮೆರಿಕದ ಅಯೋವಾ ಯೂನಿವರ್ಸಿಟಿಡು ಬೇಲೆ ಮಾಡ್ತೇರು ಇತ್ತೆ 6 ಇಜ್ಜಿ 2 ವರ್ಷ ದುಂಬು ತೀರ್ಪೋಯರು ಎಂಕ್ಲೆಗ್ 3 ಜನ ಜೋಕ್ಲು ಜೋಕ್ಲು ಇತ್ತೆ 2 ಜನ ಹೈದರಾಬಾದ್ ಉಳ್ಳೇರು ಮಲ್ಲೆ ಮಗಲ್ ಆರ್ಟ್ ಪ್ರೊಫೆಸರ್ ಬೊಕ್ಕ 3ನೇದ ಮಗಲ್ ಅಪೋಲೋ ಮೆಡ್ರಾಸಿಟಿ ಕಂಪನಿಡು AGM ಆತು ಬೇಲೆ ಮಾಡ್ತೊಂಡು ಉಳ್ಳೇರು 2ನೇದ ಮಗಲ್ ಟೆಕ್ಸಸ್ ಡಾಲಸ್ ಉಳ್ಳಾಳು ಆಳು ಜಾಕಬ್ಸ್ ಕಂಪನಿಡು ಸೀನಿಯರ್ ವೈಸ್ ಪ್ರೆಸಿಡೆಂಟ್ ಆತು ಬೇಲೆ ಮಾಡ್ತೊಂಡು ಉಳ್ಳಾಳು ಎನ್ನ ಕಂಡಣಿ ಹಾರಿನ ಜೀವನಡು ಕನ್ನಡ ಸಾಹಿತ್ಯಡು ಮಸ್ತ್ ಕೃಷಿ ಮಾಡ್ತೇರು ಕವಿತೆ ಕತೆ ಪ್ರಬಂಧಲು ನಾಟಕಲು ಅನುವಾದಲು ಇಂಚ ಮಸ್ತ್ ಬರೆತುತ್ತೇರು ಆರಿನ ಪುದರ್ ಡಾಕ್ಟರ್ KV ತಿರುಮಲೇಶ್ ಮಸ್ತ್ ಅವಾರ್ಡ್ಲು ಕೂಡ ಆರಿಗೂ ತಿಕ್ಕುತುಂಡು ಅಂದು ಪಣ್ಯಾರ ಮಸ್ತ್ ಖುಷಿ ಆಪುಂಡು ಯಾನ್ ಇತ್ತೆ ಕೂಡೊರ ಸೂರಂಬೇಲ್ಗು ಎನ್ನ ಪುಟ್ಟಿನ ಊರಿಗೆ ಬತ್ತೆ ಬರಿತ ಜಾಗಡು ಮೆಗ್ಗೆನಕ್ಲು ಉಳ್ಳೇರು ಯಾನ್ ಹೊರ್ತಿನ ಇಪ್ಪುನೆ ಮೂಳು ಒಂಜಿ ಇಲ್ಲು ಕಟ್ಟೊಂಡು ಎನ್ನ ಜೀವನ ನಡಪುವೆ ರಜೆ ತಿಕ್ಕನಾಗ ಜೋಕ್ಲು ಕುಳ್ಳಿನಕ್ಲು ಮಾತೆಲ್ಲ ಎನ್ನ ಇಲ್ಲಗ್ ಬರ್ಪೇರು ಎಂಕ್ಲ ಮಾತೆಲ್ಲ ರಜಾ ದಿನವನ್ನು ಖುಷಿಟೋ ಗಡಪು ಎನ್ನ ವಾಕ್ಯ ರಚನೆ ತಪ್ಪು ಗುರುಕುಲ್ನಾಕ್ಲು ಕ್ಷಮಿಪೋಡು ಈ ತಾಂಡ್ಲ ಪಾತರ್ಯಾರ ಸಾಧ್ಯ ಆತನೆ మన గురుకుల్నాక్ల పాట బొక్క గైడెన్స్ ఆరింగ్ మాతెర్గ్ల ఎన్న సొల్మెలు థ్యాంక్ యూ సొల్మెలు ಬಾರಿ ಲಾಯ್ಕ್ ಕಾಂಡಿದ್ ಮಸ್ತ್ ಸರಿ ನನ್ನ ದುಂಕೊಯ್ ವೆರಿ ನೈಸ್ ಬಾರಿ ಖುಷಿ ಆಂಡ್ ಇಂಚೆನೆ ಇನ್ ಮರಪೊಡ್ಚಿ ಓದಿ ಕಲ್ತನೇನ್ ಮರಪೊಡ್ಚಿ ಸೊಲ್ಮೆಲು ಶ್ರೀವಲ್ಲಿ ಅಕ್ಕ ವೆರಿ ನೈಸ್. She set the standard too high for all of us.
ಸರಿ ನನ್ನದುಂ ಪೋಯೆ ಅಪಗಂಡ ಇತ್ತ ಜೂಹಿ ಹೆಗ್ಡೆ ಮೈ ವಿಸಿಟ್ ಟು ತುಳುನಾಡು ಎನ್ನ ತುಳುನಾಡಿಗೆ ಎನ್ನ ಪ್ರಯಾಣದ ಬಗ್ಗೆ ಅತ್ತಿನ ಜಗದೀಶ್ ಅಣ್ಣ ಆರು ಹಾ ಹಾ ಒಂಚೂರು 5-6 ನಿಮಿಷ ಲೇಟ್ ಆಗ್ಬಿಡ್ಕೊಂಡಿರ ಬತ್ತೆರ ಇಜ್ಜೆ ಗೊತ್ತುಜಿ ಅಂದೆ ಇಜ್ಜಿಡ ನಮ್ಮ ನೆಕ್ಸ್ಟ್ ಪೋಯಿ ಆವ್ ನನ್ನ ಮೂಜಿನ ಎತ್ತ ಯೂಹಿ ಉಳ್ಳರೆ ಓಕೆ ಜೂಹಿ ಇಜ್ಜಿರ್ ಆವ್ ಅಡೆ ಓಕೆ ಮೂಜಿನ ಎತ್ತ ದಿವ್ಯಾ ಮೇರೆನ ಪಾತೆರ್ನ ವಿಷಯ ತುಡರ್ ಪರ್ಪ ದೀಪಾವಳಿ ಉಳ್ಳರೆ ದಿವ್ಯಾ Here. ಹಾ ಹಾ ಬಳ್ಳೆ ಸೋಲ್ಮೆಲು ಎನ್ನ ಪ್ರೆಸೆಂಟೇಶನ್ ದ ವಿಷಯ ತುಡರ್ ಪರ್ಬ. ತುಡರ್ ಪರ್ಬ ನಮ್ಮ ಮಾತೆರ್ಗೆಲ ವಿಶೇಷದ ಪರ್ಬ. ಈ ವರ್ಷ ನಮ್ಮ ಎನ್ನ ಮೂಜಿ ವರ್ಷದ ಮಗೆನ ಶಾಲೆಡ್ ಆಚರಣೆ ಮಲ್ಪರೆ ಪೋಯ. ನಮ್ಮ ಜಾರ್ದೆದ 27ನೇ ಪೋಯ. ಎಂಕ್ಲು ಅವಲ್ನ ದೀಪಾವಳಿದ ಪ್ರೆಸೆಂಟೇಶನ್ ಮಲ್ತ ಎಂಕ್ಲು ಮಸ್ತರಿ ಓದಿಯೆ ಆ ಮಸ್ತರಿದ ವಿಷಯ ನಮ್ಮ ಉಲಾಯ್ದ ಬೊಲ್ಪುನು ನಾಡುನ ಬಗ್ಗೆ ನಮ್ಮ ದೀಪದ ಮಿತ್ ಬಣ್ಣ ಪಾಡುನ ಕಾರ್ಯಕ್ರಮ ಬೊಕ್ಕ ರಂಗೋಲಿ ಪಾಡುನ ಕಾರ್ಯಕ್ರಮ ಮಲ್ತ ಮಾತ ಜೋಕ್ಲು ಅವೆನ ಬಣ್ಣ ಪಾಡಿಯ ಇಲ್ಲಿಗ ಪತನ್ ಪೋಯರ್ ನಮ್ಮ ಜೋಕ್ಲೆಗ್ ಕೊಬ್ಬರಿದ ಲಡ್ಡು ಕೊರಿಯೆ ಅವು ಜೋಕ್ಲೆಗ್ ಮಸ್ತ್ ಇಷ್ಟ ಅಂಡ್ ಎಂಕ್ಲ್ನ ಮಗೆಗ್ ಆಯನ ದೋಸ್ತ್ ನಕ್ಲನೊಟ್ಟಿಗೆ ದೀಪಾವಳಿ ಆಚರಣೆ ಮಲ್ಪರೆ ಮಸ್ತ್ ಖುಷಿ ಅಂಡ್ ಎಂಕ್ ಪಾತರ್ರೆ ಪೊರ್ತು ಕೊರಿನಾಗ ಮಸ್ತ್ ಸೋಲ್ಮೆಲು. ದಂಡ ಬಾರಿ ಲೈಕ್ ಅಂಡ್ ಕಡೆ ಕೊಂಚ ಪೊರ್ತು ಕೊರಿನೇಕ್ ಓಕೆ ಆತೆ ಬೊಕ್ಕ ಬಾರಿ ಲೈಕ್ ಬಾತೆರಿ ಅವು ಮಸ್ತರಿ ಅತ್ ಮಸ್ತಿರೆ ಮಸ್ತಿರ ಪುಸ್ತಕ ಮಸ್ತರಿ ಅತ್ ಮಸ್ತಿರೆ ಮಸ್ತ್ ಇರೆ ಇರೆಗ್ ದಾಯಿ ಗೊತ್ತಿಗೆ ಐಕ ಪುದರ್ ಮಸ್ತಿರೆ ಅಂದ್ ದುಂಬು ಪುರ ಪುಸ್ತಕ ಇಜ್ಜಾಡತೆ ಅಕುಲು ಇರೆಟ್ ಬರೆ ಒಂದಿತ್ತೇರು ತಾಳೆದ ಒಲಿಟ್ ತಾಳೆ ಗರಿನ್ ಪನ್ಪೆರತೆ ಆ ತಾಳೆದ ಗರಿಟ್ ಬರೆ ಒಂತೇರು ಐನ್ ಪೂರ ಆ ಬರೆತನೇನು ಪೂರ ಒಟ್ಟು ಗಾಣದಾನೆ ಅಪ್ಪುಂಡು ಮಸ್ತ್ ಇರೆ ಮಸ್ತ್ ಇರೆ ಓಕೆ ಹಾ ವೆರಿ ನೈಸ್ ಅದರ್ವೈಸ್ ವೆರಿ ನೈಸ್ very nice okay I am back okay you are back perfect okay okay just ni ಮಾತರೆಗಳು ಒಂಜಿ ರಿಕ್ವೆಸ್ಟ್ ನಿಕ್ಲ ಎಂಕ್ಲೊಂದು we are going to keep this as a record ನಮ್ಮನ ಯೂಟ್ಯೂಬ್ ಅಂತ ಪಾಡೋ ಜಸ್ಟ್ ಮಲ್ಪನಾಗ ಕ್ಯಾಮರಾ ಒಂಜಿ ನಿಕ್ಲ ಫೇಸ್ ಸೆಂಟರ್ ಆಪ್ಲಕ ಜಸ್ಟ್ ನಿಕ್ಲ ಪಾತೆರ ಶುರು ಮಲ್ಪನಾಗ ಮಲ್ಪಲೆ just before starting your presentation just see that you are in the camera so that we are going to keep this as a record for our art or history and maybe after 50 years you can come and see or 25 years you can see what you talked okay yeah okay continue next point now ನೆಕ್ಸ್ಟ್ ನಮ್ಮನ ನಾಲ್ನೆತ್ತ ಮಾಯರ ಶೆಟ್ಟಿ ಎಂಕ್ ಎನ್ ವಾಟ್ ಐ ಲೈಕ್ ಟು ಡು ಎಂಕ್ ಏನ ಮನ್ಪರ ಇಷ್ಟ ಮಾಯರ Tolomellu yenna project topic yenk malpare ishta apina kelsalu. Yan bor aniga yenk crochet malpare ishta apundu. Yan wonte stuffed pranilu boka mug coaster da crochet mante. Havamana yedde ipunaga yenna dostarena ಒಟ್ಟುಗು ಪಿದಾಯಿ ಪೋಡು ಕ್ರೀಡೆ ಮಲ್ತಿಂದ ಆರೋಗ್ಯ ಎಡ್ಡೆ ಆಪುಂಡು ಜಪ್ಪುನ ದುಂಬು ಎಂಕ್ ಪುಸ್ತಕ ಉಧಾರೆ ಇಷ್ಟ ಜಾಸ್ತಿ ಪುಸ್ತಕ ಗೇತೊಂದರೆ ಪಪ್ಪ ಲೈಬ್ರರಿಗ ಲೇತೊಂದು ಪೋಪೇರ್ ಯಾನ್ ಬೋರ್ ಆನೆಗ
ಫಲವಸ್ತುಲು ಬೊಕ್ಕ ಫೂಡ್ ಚಿತ್ರ ಮಲ್ಪುವೆ ಧನ್ಯವಾದ. ನಾವದಿ ಫಿನಿಶ್. ಭಾರಿ Good ಲೈಕ್ job. ಆಯ್ತಲ್ಲ ಶಬ್ದ. I like it. You used nice words. Yeah, she used most of the words we talked in our class. ನಮ್ಮ class ಮತ್ತು homework ಮತ್ತೆ good use of it. Thank you. Awesome. ನಾಟ್ ಓನ್ಲಿ ದ್ಯಾಟ್ ಇರ್ ತೂವಂದೆ ಪಣ್ಣಿನಲ್ಲ ಎಂಕ್ಲೆಗ್ ಬಾರಿ ಖುಷಿಯಾನ್. ರೀಡ್ ಇಟ್. ವೆರಿ ನೈಸ್. ನನ್ನ ದುಂಪೊಯಿ ಐನೆತ್ತ ಪೂವಿಶ ಶೆಟ್ಟಿ ಕ್ರಿಸ್ಮಸ್ ದ ಸಮಯ ಪಣ್ಲೆ. Solomellu yenna pudu puvisha. Enna project topic Christmas da Portu. Christmas da Portugu nama kutumbada kullu Portugu ಬರ್ಪಾರ. Santaga pair poka biscuit Christmas varata the deepa. Ear naughty itinda gift tikkuji. Like itinda tikku. Yan like ulle enka Lego boka bitsi tikkinda. Lego flowers must shok undu. Bitsy panaga virtual pet box taulai. Dhanyawada. Nice. Very nice. Good job. Poovisha. Good job. ಈ ಪ್ರಾಕ್ಟೀಸಿಂಗ್ ನನ್ನ ಇಲ್ಲ ಡಬ್ಬಿ ತುಳುಟೆ ಪಾತೆರಡು ಅಮ್ಮ ಅಕ್ಕ ಬೊಕ್ಕ ಡ್ಯಾಡಿ ಡಪುರ ಅಪ್ಪ ಡಪುರ. ಓಕೆ Okay. ಇದ್ದಾಂಡ್ ನನ್ನ ಯಾರು ಆಜಿನೆತ್ತ ಯಾರು ವಿಹಾನ್ ಶೆಟ್ಟಿ Yemulula. ಪಣ್ಲೆ. Okay. Solmelu enna pudar vihan. Ini yan Deepavali da bagge paterve. Deepavali bolpuda parba. Yan bakka enna kutumba dottu Deepavali ಆಚರಿಸುವ. ಪರ್ವದ ತುಂಬುದಾನಿ ಎಂಕುಲ್ ಇಲ್ಲ ಸ್ವಚ್ಛ ಮಲ್ತ್ವ. ಎನ್ನ ಅಮ್ಮ ಬಣ್ಣದ ರಂಗೋಲಿ ಪಾಡ್ವೇರ್. ಎನ್ನ ಪಪ್ಪ ಬಕ್ಕ ಯಾನ್ ದೀಪದ ಪನ್ನತ ಪೋತಾವ. ಪರ್ವದ ದಿನ ಎಂಕುಲ್ ಮಾತಾ ಪುಸ ಕುಂಟು ಪಾದಡ್ ಲಕ್ಷ್ಮೀ ದೇವರಗ್ ಪೂಜಾ ಮಲ್ಪ. ಬಯ್ಯಗ್ ಎಂಕುಲ್ ಮಾತೆಡ್ಲ ಪಟಾಕಿ ಪೋತಾವ. ಒಂದು ಎಂಕ್ ಮಸ್ತ್ ಇಷ್ಟ. ದೀಪಾವಳಿ ಎನ್ನ ಕುಟುಂಬ ದೊಟ್ಟು ಆಚರಿಸುವೆರೆ ಮಸ್ತ್ ಎಡ್ಡೆ ಆಪುಂಡು. ಆಂಡು awesome. Nice. ಬಾರ್ ಲೈಕ್ ಆತು. ವಿವಾನ್ ಎಂಕ್ಲ ಪೋಯಿನ ಸರ್ತಿದಲ್ಲ ಸ್ಟೂಡೆಂಟ್ ಆರ್ ಐದ್ ಬೊಕ್ಕ ನಮ ಒಂಜಿ ದಿನ ನೆಕ್ ಮಿಶಿಗನ್ಗೆ ಪೋನಾಗ ಎನ್ನಡ ಬತ್ತದ ತುಳುಟೆ ಪಾತೆರಿಯರ. ವೆರಿ ನೈಸ್. ಮತ್ತೆ ನನ್ನ ಏಳನೆತ್ತ ಯಾರು ಸ್ವಾತಿ ಒಟ್ಟಿಗೆ ಯಾರನ್ನ ಮೆಗ್ದಿ ವರೇಣ್ಯ ಎಲ್ಲ ಉಲ್ಲೇರು. ಅವು ಕೂಡ ಒಂಜಿ ವಿಹಾನತ್ತ ಅವು ವಿವಾನ್ ಒಂದಿತ್ತ ವಿವಾನ್ ಪನ್ನಿ ಅತ್ತ ವಿಹಾನ್. ಓ ವಿಹಾನ್. ಓಕೆ ಯಾನ್ ವಿವಾನ್ ಪನ್ನಿ. ಓಕೆ ಇತ್ತ ಏಳನೆತ್ತ ಯಾರು ಸ್ವಾತಿ ಮೇರೆ ಸಿರಿ ಪರ್ಬದ ಬಗ್ಗೆ ಮಾತಾಡಿದ್ರು. ಸೊಲ್ಮೆಲು ಎನ್ನ ಪುದರ ಸ್ವಾತಿ ಯಾನ ಸಿರಿ ಪರ್ಬದ ಬಗ್ಗೆ ಪಾತಿರುವೆ. ಸಿರಿ ಪರ್ಬ ಪೋಯಿನ ವರ್ಷ ರಾಲೆ ನಾರ್ತ್ ಕೆರಳನಾಡು ಇತ್ತಂಡು. ಎನ್ನ ಪಪ್ಪ ಮಮ್ಮ ಇಲ್ಲೇ ಮೂಲೆ ಇತ್ತೇರು. ಎಂಕ್ಲು ಪೂರಾ ಜನ ಪೋದಿತ್ತೆ. ಬಾರಿ ಶೋಕ್ ಕಾಂಡು ಫಂಕ್ಷನ್. ಊರಿನ ಬಗೆತ ವನಸ್ಸು ಬಾರಿ ರುಚಿಕಟ್ಟಾಂಡು. ಎನ್ನ ಪಪ್ಪ ಅಮ್ಮ ಇಡೀ ದಿನ ಪೂರಾ ಫಂಕ್ಷನ್ ತೂದೇರು. ಅಕ್ಲೇಕು ಪ್ರೋಗ್ರಾಮ್ ತೂದು ಬಾರಿ ಖುಷಿ ಆಂಡು. ಎಂಕ್ಲು ಫ್ಯಾಷನ್ ಶೋಡು ಪಾರ್ಟಿಸಿಪೇಟ್ ಮಲ್ದಿತ್ತ. ಎನ್ನ 4 ತಿಂಗಳು ಬಾಲೆ ಬೊಕ್ಕ ಎನ್ನ 5 ವರ್ಷದ
ಮಗೇಲು ರಾಧಾಕೃಷ್ಣ ಅಂಗಿ ಪಾಡ್ದಿತ್ತೇರು ಯಾನು ಬೊಕ್ಕ ಎನ್ನ ಅಮ್ಮ ರ್ಯಾಂಪ್ ವಾಕ್ ಮಲ್ದಿತ್ತೇವು ಯಾನು ಯಕ್ಷಗಾನ ಆರ್ಟ್ ವರ್ಕ್ ಮಲ್ದಿತ್ತೆ ಅವಳು ಡಿಸ್ಪ್ಲೇ ಆದಿತ್ತುಂಡು ಮೂಲು ಉಂಡು ತೋಜ್ಪೆ ಒಂದು ಇರ್ನಾನೆ. ನೆಕ್ಸ್ಟ್ ದಿನ ಪಿಕ್ನಿಕ್ ಇತ್ತುಂಡು ಬಾರಿ ಬರ್ಸ ಬತ್ತುಂಡು ಜೋಕ್ಲೆಗು ಗಬ್ಬರ ಆಜಿ ಆಂಡಲ ಮ್ಯೂಸಿಕ್ ಪಾಡೆದು ಡ್ಯಾನ್ಸ್ ಮಲ್ತದು ಮಜಾ ಆಂಡು ಎಂಕ್ ಶ್ರೀವಳ್ಳಿ ಅಕ್ಕ ಸಂಧ್ಯಾ ಅಕ್ಕ ಪರಿಚಯ ಆಯೇರು ಇರೇಕ್ ನೆನಪು ಉಂಡಾಯ್ಚಿ ನೆನಪುಂಡು ಎಂಕ್ ನೆನಪುಂಡು ಆಂಡ ಈ ಮೋನೆನ್ ಒಲ ತೂತೆತ್ತ ನಾವೊಂದಿತ್ತು ನಾಳೆಗ್ ಸಿರಿ ಬರ್ಬಾರ್ದು ಎಲ್ಲ ಬಾಲೆ 4 ತಿಂಗಳು ಗೊತ್ತಾಂಡು ಇತ್ತ ಸರಿ ಇತ್ತ ಕ್ಲಿಯರ್ ಆಂಡ್ ನೆಕ್ಸ್ಟ್ ಟೈಮ್ ಸಿರಿ ಪರ್ಬಾಗ ಕೂಡ ಸಿಕ್ಕುಗ ವೆರಿ ನೈಸ್ ಎಂಕುಲ್ಲ ಕಾತೊಂದುಲ್ಲ ಇರೆಂತಿಕ್ಕೇರೆ ವೆರಿ ನೈಸ್ ಗುಡ್ ಓಕೆ ಮಸ್ತ್ ನನ್ನ ಹೆಣ್ಮನೆ ತಾಯರು ಸಿಯಾ ಉಳ್ಳಾರೆ ಎಲ್ಲ ಪ್ರೆಸೆಂಟೇಶನ್ ಶೇರ್ ಮನ್ಪುವಲ್ ಅಂತಲೇ ಓಕೆ ಒಂದು ನಿಮಿಷ ತರಲೆ ಓಕೆ Awesome. ಸಿಯಲ್ಲ ನಮ್ಮ ಪೋಯಿನ ವರ್ಷದ ಸ್ಟೂಡೆಂಟ್. Bhaskara, yedda project was shy, yedda bugay bata, all about me. Yedda putarsiya. Abid Georgia Ipudu. Ego kutu board dala jada uller. Yad yedda ada amma boka papa. Yedda achi boka ajar Mumbai India Ipwer. Yedda shale da putar New Hope Elementary Shale. Ek gymnastics bari ishta. Prati Guruvara dal gante enda amma ek gymnastics kaksha gleton poper. Enda kujal mukka khand da banda kapu. Yan poida chali galugu pararde randa samyata irvata nalugu Indian tergare pudette. Apple tindere bari ishta. Enda amma prati aitara kai kadipu da otigi yedda ishta da kori kai kadip kaipur. Ek yedda kutu ba boka
Dostilu bari boke undu. Sadyavada. Beautiful, very nice. Awesome, very nice. Al paatiru lanchene net And homework manpullave style. style lunch. Last the word can question. Thank you. That's it. That's a happy ending, Darla. And happy and Nice. Okay. Actually, there's one message next. Sid, I think he wants to do it early because he has some. Where is Sid? Juhila vattere tolundu. Okay. Mere message kadpidire in kadpunya theru. Where Bhaskarna? I think Sid, he has some. Ittane korle panne. On the you can do it now, Sid. Sid ulare. Siddharth. Sid Laha, I think. Siddharth Laha. Okay, Siddharth. Siddharth irulare. Siddharth ittane Uller. Muted undu. You're unmute malpule Siddharth. Yeah, he has some classes, 12th debate class it seems. So yeah, you do it now, Siddharth. Itte malpule. Okay. Hello. Siddharth. Okay. Oh, 1 second. Panne. Kenuji, Siddharth. Hello. Kenundu. Okay. Yeah. Okay. ಚಳಿಗಾಲದ ರಜೆ ಎಂಕ ಮಸ್ತ್ ಇಷ್ಟ ಅವು ರಡ್ಡ್ ಕಾರಣವು ಒಂಜಿ ಎನ್ನ ಅನ್ನೆ ಚಳಿಗಾಲದ ರಜೆಟ್ ಇಲ್ಲಗ್ ಬರ್ಪೆ ಬೊಕ ಫೆರಾರ್ದೆ 31 ಗ ಎನ್ನ ಪುಟುದಿನ ದಿನ ಸೊಲ್ಮೆಲ್ ಎನ್ನ ಪುದರ್ ಸಿದ್ಧ ಎನ್ನ ಅಣ್ಣನ ಪುದರ್ ಸುಮೆ ಯಾನ 7ನೇ ತರಗತಿಡ್ ಕಲ್ತಂದು ಒಲ್ಲೆ ಎನ್ನ ಅನ್ನೆ ಕಾಲೇಜಿಡ್ ಕಲ್ತಂದು ಒಲ್ಲೇರು ಎನ್ನ ಅನ್ನೆ ಚಳಿಗಾಲದ ರಜೆಟ್ ಬತ್ತಿತ್ತೇರು ಎಂಕ ಅನ್ನ ನ ಮಸ್ತ್ ನೆನಪು ಆಪುಂಡು ಪೋಯ್ ವರ್ಷ ಎಂಕ ಮಸ್ತ್ ಸ್ಪೆಷಲ್ ಎಂಕ 13 ವರ್ಷ ಆಂಡ್ ಎನ್ನ ದೋಸ್ತಿ ನಕ್ಕಲ ಒಟ್ಟು ಸೆಲೆಬ್ರೇಟ್ ಮಲ್ತೆ ಯಾನ ಬೊಕ ಎನ್ನ ಅನ್ನೆ ಎನ್ನ ಪುಟುದಿನ ದಿನಾಟ್ ಬಾಲಗ ಪೋದಿತ್ತ 6 ಎಂಕ ರಡ್ಡ್ ಅಂಗಿ ದೆತ್ತ ಕೊರಿಯೇರು ಅವಳು ಎಂಕುಲು ಒಟ್ಟು ವನಸ್ ಮಲ್ತ ಎಂಕುಲು ಕ್ರಿಸ್ಮಸ್ ಲೈಟ್ಸ್ ತೂವರೆ ಪೋದಿತ್ತ ಯಾನ ಬೊಕ ಎನ್ನ ಅನ್ನೆ ಗೋ ಕಾರ್ಟಿಂಗ್ ಪೋದಿತ್ತ ಯಾನ ಮಸ್ತ್ ವಿಡಿಯೋ ಗೇಮ್ ಗೊಬ್ಬೆ ಎನ್ನ ದೋಸ್ತಿ ನಕ್ಕಲ ಒಟ್ಟು ಸಾಕರ್ ಗೊಬ್ಬಿಯ ಯಾನ ಬೊಕ ಎನ್ನ ಅನ್ನೆ ಪಿಕಲ್ ಬಾಲ್ ಗೊಬ್ಬಿಯ ಯಾನ್ ಬೊಕ ಎನ್ನ ಅನ್ನೆ ಎಡ್ಡೆ ಸಮಯ ಕಲೆಯೊಂದು ಎತ್ತ ಎನ್ನ ಅನ್ನೆ ಪೋಯ್ನ ಆಯ್ತಾರ ಕಾಲೇಜಿಗ ಪಿರ ಪೋಯೇರು ಎಂಕ ಮಸ್ತ್ ಬೇಜಾರ್ ಆಂಡ್ ಯಾನ ನನ ಅರೆಗಾಲ ಮುಟ್ಟ ಎನ್ನ ಅಣ್ಣ ನ ಕಾಪುಡು Very nice. Bari like and ಅಣ್ಣನ ಪುದರ್ದಾದೆ ಓಲ್ ಕಲ್ತೊಂದುಲ್ಲೇರು ಅಣ್ಣೆ ಓಲ್ ಕಲ್ತೊಂದುಲ್ಲೇರು ಕಾಲೇಜ್ ಓಲ್ ಪೋಂದುಲ್ಲೇರು mute ಉಳ್ಳಾರಿ unmute malpule. ಸಾರಿ ವಾಟ್ ಅಣ್ಣೆ ಓವು ಕಾಲೇಜಿಗೆ ಪೋಂದುಲ್ಲೇರು ಓಲುಲ್ಲೇರು ಪರ್ಡ್ಯೂ ಯೂನಿವರ್ಸಿಟಿ ಓವು ಯೂನಿವರ್ಸಿಟಿ ಪರ್ಡ್ಯೂ
Purdue. Purdue, Okay. Purdue. Okay. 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 Got it. Okay. Very nice. Very nice. Okay. Next, nama we'll continue. Next, we'll Shonit. Yeah. Okay. Holmelu. Yenna projecta vishe, yenna bagi mata. All about me. Yenna pudar shonit. Yan coming Georgiad ippunu. Yenna kutumbodu naal jana ullir. Yan yenna megdi amma bokka pappa. Yenna Shalida pudar New Hope Elementary Shale. Yan prati somara bokka buddara ainare ganteg karate kakshag pope. Yana ishtada kride cricket. Yana kaita gadialada banna neeli. Yang India poyere bari ishta. Aul yana ajji ajjer mama mami bokka dodava dodafa nakul ippuer. Yan Besia Cartel Rada Savirta Irvata Ajida Aregalod India Tirgare Pope. Yan Aregalog Yenka Aregalog Batangai Tiniare Bari Ishta. Yana Papa Prati Aitara Mina Boka Kori Kanaper. Amma Malpuna Kaita Dina Mina Kori Yenka Bari Ishta. Yenka yenna kutumba bukka dostiluda bari mokeyandu. Dhanyavada. Good job. Nice. And thanks to the parents. It must time get on the Nicola to prepare all that. This is really nice. You're showing so much interest. Shonit's brother. Oh, okay, okay. Yeah, yeah. Sienna brother. Sienna, brother. Okay. Shonit. Yeah, very nice. Okay. That happened. The lot of engineer. It takes a lot of time to collect all those things. Some time, mother. So did good job. Thank you. Okay, very nice. Next, ನಮ್ಮನ್ನ ರಾಮದಾಸ್ ಆರು ಇಜ್ಜೇರು ಆರು ಇಂಡಿಯಾಡ್ ಉಳ್ಳೇರು ನೆಕ್ಸ್ಟ್ ನಮ್ಮ ವಿಲ್ ಗೋ ಆರು ಬೇತೆ ಬುಕ್ ಮಲ್ಪೆ ಪಂಡಿರಿ ಕೆಲ ತೊಟ್ಟಲು ಬರ ಒಂದು ಜಾಕ್ಲಾಗ ಅಂಚ ಸೊ ಲೆಟ್ಸ್ ಸಿ ನೆಕ್ಸ್ಟ್ ಆರ್ಕಾ ಇಟ್ಸ್ ಆರ್ಕಾ ರೈಟ್ ಹೌ ಡು ಯು ಪ್ರೊನೌನ್ಸ್ ದಟ್ ಆರ್ಕಾ okay. ನಮಸ್ಕಾರ ಮಾತ್ರೆಗ್ಲ ಎನ್ನ ಸೊಲ್ಮೇಲು ಎನ್ನ ಪುದರ್ ಆರ್ಕ ಇನ್ನಿ ಯಾನ್ ಎನ್ನ ಶಾಲೆದ ಬಗ್ಗೆ ಪಾತೇರುವೆ ಯಾನ್ ಮಿಡಲ್ ಸ್ಕೂಲ್ ಉಲ್ಲೆ ಎನ್ನ ಶಾಲೆದ ಪುದರ್ ಕ್ಯಾಂಪ್ಸ್ ಪಂಡ ಕಮೈಕಿನ್ ಮಿಡಲ್ ಸ್ಕೂಲ್ ಎನ್ನ ಶಾಲೆ ಚೂರು ಪರತ್ ಆಂಡಲ ಮಸ್ತ್ ಮಲ್ಲ ಉಂಡು ಅಂಚ ಮಸ್ತ್ ಗಮ್ಮತ್ ಆಪುಂಡು ಎನ್ನ ಶಾಲೆ ರಡ್ಡ್ ನಮನೆದ ಕಜ್ಜಿಕೋಟೆ ಉಂಡು ಒಂಜಿ ಶಾಲೆದ ಉಲಾಯ್ ಬೊಕ್ಕ ಒಂಜಿ ಶಾಲೆದ ಪಿದಾಯ್ದ ಕಜ್ಜಿಕೋಟೆನ ಪೋರ್ಟಬಲ್ ಪನ್ಪ ಎನ್ನ ಶಾಲೆಡ್ ಒಂಜಿ ಮಲ್ಲ ಜಿಮ್ ಉಂಡು ಅಲ್ಪ ಎಂಕುಲು ಮಾತ ಸ್ಪೋರ್ಟ್ಸ್ ಕಬ್ಬುವ ಬೊಕ್ಕ ಅಲ್ಪ ಶಾಲೆದ ಅಸೆಂಬ್ಲಿಲ ಆಪುಂಡು ಎನ್ನ ಗುರುಕುಲ್ನಕುಲು ಮಸ್ತ್ ಎಡ್ಡೆ ಉಳ್ಳೇರ ಎಂಕ್ಲೆಗ್ ಮಸ್ತ್ ಎಡ್ಡೆ ವಿಷಯ ಕಲ್ಪಾವೇರ ಎನ್ನ ಶಾಲೆಡ್ ಗೊಬ್ಬುನ ಜಗ ನೇಲ್ಯ ಉಂಡು ಅಲ್ಪ ಇಂಟರ್ ಸ್ಕೂಲ್ ಕಾಂಪಿಟಿಷನ್ಸ್ ಆಪುಂಡು ಅಪಗ ಬೇತೆ ಶಾಲೆದ ಜೋಕುಲು ಬರ್ಪೇರೆ ಎಂಕ್ ಶಾಲೆಡ್ ಮಸ್ತ್ ದೋಸ್ತಿ ನಕುಲು ಉಳ್ಳೇರ ಅಕುಲು ಮಾತ ಮಸ್ತ್ ಎಡ್ಡೆ ಉಳ್ಳೇರ ಕಡೆಕ್ ಯಾನು ಉಂದು ಪಂದ ಮುಗಿಸೊಂದುಲ್ಲೆ ಎನ್ನ ಶಾಲೆ ಎನ್ನ ರಡ್ನೆ ಇಲ್ಲ ಸೊಲ್ಮೇಲು Very like Very like Orland.
Orla. Okay, next number 12, Avni. Solmelu, enna pudaravni, enna ishtada rajeta jaga. Yan poina enna ishta rajeta jage Bermuda. Bermuda ಒಂಜಿ ದ್ವೀಪ. ಆವ್ ಅಟ್ಲಾಂಟಿಕ್ ಸಮುದ್ರಡ್ ಉಂಡು. ಬರ್ಮ್ಯುಡಾಗ್ ವಿಮಾನ ಬೊಕ್ಕ ಹಡಗುಡ್ ಪೋಲಿ. ಯಾನ್ ಬರ್ಮ್ಯುಡಾಗ್ ಅರೆಗಾಲಡ್ ರಜೆಟ್ ಪೋಯೆ. ಅಲ್ಪ ಯಾನ್ ಬಣ್ಣದ ಇಲ್ತುಯೆ. ಅಲ್ಪ ಇಲ್ಲದ ಬಣ್ಣ ಕೇಸರಿ ಪಚ್ಚೆ ಬೊಕ್ಕ ಮಂಜಲ್ ಇತ್ತಂಡು. ತುಯರೆ ಪರ್ಲ್ ತೋಜುಂದಿತ್ತಂಡು. ಬರ್ಮ್ಯುಡಾ ಹವಾಮಾನ ಬಾರಿ ಬೆಚ್ಚ ಇತ್ತಂಡು. ಅಲ್ಪದ ಜನ ಬೋಟ್ ಒಂಜಿ ಜಾಗೆದ ನನಜಿ ಜಾಗೆಗ್ ಪೋಪೆರ್. ಮುಲ್ಪ ಎಟ್ಲ ಉಂಟು. ಅಂಡ ಬೋಟ್ ಅನ ದುನಿ ಬೇಕ ಪೋಪುಂಡು. ಯಾನ್ ಬೋಟ್ ಬೊಕ ಬಸ್ ರಡ್ಡೈತ್ಲ ಪೋಯೆ ಅಂಡ ಇಂಕ್ ಬೋಟ್ ಮಸ್ತ್ ಎಡ್ಡೆ ಆಂಡ್. ದಯಕ್ ಪಂಡ ಅವು ಕಡಲ್ದ ಮಿತ್ ಪೋಂಡು. Bermuda summa beach ಉಂಡು ಅಂಡ ಯಾನ್ ಪೋಯಿನ ಬೀಚ್ ದ ಪುದರ್ ಪೋರ್ಷನ್. ಆ ಬೀಚ್ದ ಪೋಯದ ಬಣ್ಣ ಗುಲಾಬಿ. ಎಂಕ್ ಅಲ್ಪ ಬೀಚ್ದ ಗೊಬ್ಬಿಯರೆ ಮಸ್ತ್ ಎಡ್ಡೆ ಆಂಡ್. ಧನ್ಯವಾದ. Very Very nice. nice. Like. This is something new. Bermuda. Hmm. Okay, very like and okay. Good job. Next, we have Varun. Yes. ಮಾತರೆಗ್ಲಿಕ ನಮಸ್ಕಾರ. ಎನ್ನ ಪುದರ್ ವರುಣ್. ಇನ್ನಿ ಎನ್ನ ಬಗ್ಗೆ ರಡ್ಡ ಪಾತೆರ ಪನ್ಪೆ. ಯಾನ ಕುಂದಪುರ ದಯೆ. ಎನ್ನ ಅಮ್ಮೆರೇನ ಪುದರ್ ಕರುಣಾಕರ್. ಬೊಕ್ಕ ಎನ್ನ ಅಮ್ಮನ ಪುದರ್ ವನಿತಾ. ಯಾನ್ ಬೊಕ್ಕ ಎನ್ನ ಬುಡೇದಿ ಶ್ವೇತಾ ಇತ್ತೆ ನಾರ್ತ್ ಕ್ಯಾರೋಲೈನಾ ಉಪ್ಪುನು. ಯಾನ್ ಇತ್ತೆ ಕಮೆನ್ಸ್ ಕಂಪನಿ ಬೇಲೆ ಮಲ್ತೊಂದು ಉಲ್ಲೆ. ಎಂಕ್ ಹೈಕಿಂಗ್ ಬೊಕ್ಕ ಸಾಕರ್ ಪಂಡ ಬಾರಿ ಇಷ್ಟ. ಈ ಎಡ್ಡೆ ಅವಕಾಶ ಕೊರ್ತಿನ ನಿಕ್ಲೆಗ್ ಮಾತರೆಗ್ಲ ಸೋಲ್ಮೆಲು. ತುಳು ಕಲ್ಪದಿನ ಮಾತ ಗುರುಕುಲೆಗ್ ಸೋಲ್ಮೆಲು. ಥ್ಯಾಂಕ್ ಯು. ವೆರಿ ನೈಸ್, ವೆರಿ Very ನೈಸ್. nice. Varun. ಕಾರಣ ಮಾಮಿ ನಮ್ಮೊಟ್ಟಿಗೆ ಗ್ಲೋಬಲ್ ಅಲಯನ್ಸ್ ಒಟ್ಟಿಗೆ ತುಳು ಲಿಪಿ ಕಲ್ತದ ಖಾಲಿ ಕಲ್ತದಿನಿ ಮಾತ್ರ ಎಕ್ಸ್ಪರ್ಟ್ ಆತೇರ್. Oh, okay. Good. Materla, Varun, keep continue and talk at home. And Friends, yesterday his son's birthday, I think. ಅತ್ತೆ ಕೋಡೆ ಆರ್ಲ ತುಳುಟ್ಟೆ ಪಾತಿರ್ದು ವಿಶ್ ಥ್ಯಾಂಕ್ ಯು ನೋಟ್ ಕಡಪುಡಿಯರಿಂಗ್ಲೆ. Okay. ಆರ್ ನಮಗೆ. No, I think that's someone else. Oh, this is someone else that. Oh, Yeah. sorry. Okay, sorry for that then. Okay. His name also Varun, I guess. Okay, no problem. Sorry. Okay, good job. Very nice. Next, we have multi-talented Akshad. Akshad, welcome. ಸೊಲ್ಮೆಲು ಎನ್ನ ದಿಸ್ನಿದ ರೈಡ್ದ ಅನುಭವದ ಬಗ್ಗೆ ಪನ್ಯರೆ ಒಂದು ನಿಮಿಷ. ಅಕ್ಷರ್ ಇದನ್ನ ತೋಜಿ ವಿಡಿಯೋ ಆನ್ ಮಾಡ್ತಾರೆ. ಅಲ್ಲಿ ಸೊಲ್ಮೆಲು ಎನ್ನ ದಿಸ್ನಿದ ರೈಡ್ದ ಅನುಭವದ ಬಗ್ಗೆ ಪನ್ಯರೆ ಪ್ರಯತ್ನ ಮಲ್ತೆ ಬೀಸ ಪೋಪನ ಕಾರ್ ಅವು ಒಂಜಿ ಕ್ರಿಸ್ಮಸ್ ದಿನದ ಚಲಿತ ರಾತ್ರಿ ಆಡಿತ್ತುಂಡು. ಯಾನ ಬೊಕ್ಕ ಎನ್ನ ಕುಟುಂಬ ಡಿಸ್ನಿದ ಎಪ್ಕಾಟ್ ಥೀಮ್ ಪಾರ್ಕ್ಗ್
ಪೋದಿತ್ತ ಅಲ್ಪ ದುಂಬು ಯಾನ ಒಂಜಿ ರೈಡ್ ತೂದಿತ್ತೆ ಆಂದ ಅವು ಮಸ್ತ್ ಬೀಸ ಇತ್ತಲೇಕ ತೋಜಿಂಡು ಅಂಚ ಯಾನ ಪೋಪನ ಬೊರುಚಿಂಡು ಎನ್ನಿಯೆ ಇತ್ತೆ ಎನ್ನ ಮನಸ ಬದಲ್ ಮಲ್ತೆ ಎಂಕ್ ರೈಡದ ಪೋವುದು ಪಂದದ ಯಾನ ನತ್ತಿಯೆ ಆ ರೈಡ್ ಪೋಯೇರೆ 40 ನಿಮಿಷ ಕಾಪಿಯೇರೆ ಇತ್ತುಂಡು ಆಂದ ಒನಬರಕ್ ಆ ರೈಡ್ನ ಬಂದು ಮಲ್ಪನ ಸಮಯ ಆದಿತ್ತುಂಡು ಇಂಕ್ಲು ಪೋನಗ ಒನಂಬ 10 ಆದಿತ್ತುಂಡು ಎನ್ನ ಎಲ್ಲಿಯ ಮೆಗ್ದನ ತೂದು ಅಲ್ಪದ ಕೆಲಸದಕ್ಕಲು ಇಂಕ್ಲೇನು ಬೇಗು ಉಲ್ಲಾಯಿ ಬುದಿಯೇರು ಇಂಕ್ಲು ಆ ಬೀಸದ ಕಾರ್ಡ್ ಕುಲ್ಲಿಯ ಯಾನ ಅವು ಬೀಸ ಪೋಪುಂದುಂಡು ಎನ್ಯೆ ಆಂದ ಅವು ನಿಧಾನ ಆತ್ ಸುರುವಾಂದ ರೈಡ ಆವುಂಡು ಇಪ್ಪುನಾಗ ನನ ದುಂಬಗ ಬರ್ಪುನ ಕಾರ್ದ ಬಗ್ಗೆ ವಿವರಣೆ ಕೋರಿಯೇರು ಒರೋನೆ ಕಾರ ಬೀಸ ತಿರುಗುಂಡು ಕಾರ್ದ ವೇಗ ಜಾಸ್ತಿ ಆವುಂಡು ಪೊಂದು ಕಾರ ಬೀಸ ಆಯ್ ಲೆಕ್ಕ ಎನ್ನ ತರೆ ತಿರುಗಿಯರೆ ಸುರುವಾಂಡ್ ಒಂತೆ ಪೊರ್ತುದ ಬೊಕ್ಕ ಬೀಸ ಕಮ್ಮಿ ಆಂದ ಅಪಗ ಎಂಕ್ ಸಮಾಧಾನ ಆಂದ ಈ ಬೀಸ ಕಾರ್ ರೈಡ್ ಎನ್ನ ಜೀವನದ ಒಂಜಿ ಮರಪಿಯರೆ ಅವಂದಿನ ಅನುಭವ ಆದಿತ್ತುಂಡು ಸೊಲ್ಮೆಲು ವೆರಿ Good job. Very nice. ಒಂದು ನಮ್ಮ ಅಕ್ಷಜ್ ನಮ್ಮ 2 years ದ ಆರ್ಟ್ ಆಫ್ ಬಿ ವಿನ್ನರ್ and he is very talented. He is learning tabla in our AATA tabla class and he also plays piano. And his mother Sandhya Chidanand is our Tulu Paatherga teacher. You all may know her. Yes. Awesome. Thank you. Very. So, yeah, speed car, that is Bisa car, that is really ಹೊಸ ಶಬ್ದ ಮಾತಾಡಗಮೂಲು ಹೆಚ್ಚಿನ ಅಕ್ಲಗಮೂಲು ಬಾರಿ ಬಾರಿ ಲೈಕ್ ಅಂಡ. Okay. Next, we have Vivan. Yannapur Vivan, Yana Aina Varshada Baka Urugo Poini, Ilago Bogina, Yana Aji, Mamu, Mamino, Tutu Bari Kushi Ada, Apaga Aji Pandar, Ini Mulki Simeda, Kambula, Nama Materla Boy, Kenodo Kushi Anda, Ratrado Bidadondo Boya, Akona Rice Tutu Kushi Anda, Apaga Yano Kambulada Iti Asa Kende, Aji Pandera, Ono Wonji Sara Varshada Pira Vada, Aluve Radre, Undeno Araso Ukambula Anda Narapayera, I Rudda Baka Kadri Kambula Pudar Pandendo, Kambula do bete tarada balipulu undo. Negilada balipo, balada balipo, mala balipo, ada palaida balipo, kare palaida balipo. Kelau kare de jodo kere kambula, kelau kare wonji kere balipula undo. Itu pandaga ale pudiyar pandar a yelo speed baltina tutu yenka shakanda ite tulo klasta wanji visheda meta paterlo do pandaga yano kambula da bage paterga panda yenye undo marta yano naga urugo ondo kamatto to malpudo panpe asye apando solmelo. Nice. Very nice. Very nice. Kambula. Kambula. Okay. Kambula. Now it is
season of Kamula. Now it's going on. We had one class also about Kambala. That day I told you, remember? That is Yeah. very good. Yes. And, This is the one I was talking about earlier. oh, okay, I okay. met him in Michigan. Oh, okay. Thank you. Very nice. And Kamala, you talked about lot about that, different varieties and all those things. And it's called Yeru in Tulu. You said in Kona Pandaru, Nama Tulu to Kona and Yeru is the Tulu word. Okay. Okay. Next, Nama we have Varenya. Solmelo Yanapura Venya Yana Yana Aji Uru Ayana Kutkata Bage Paatherga Yana Ajina Uru Surat Kal of Pichta Barita Illa Undu Inkel Illa Turu Badi Kushi Andune Surat Jina Ne Aji Kambulaga Vetondo Poyer Ayrada Pokajinola Urada Pura Devastanaga Poya Kutambada Naga Nageta Daivada Iluga Poya Anjane Kutambada Martella Iluga Poya Kushi Aini Panda Uruda Jatre Kola Ata Mata Tuya Anda Avena Yakshagana Panpera Urugo Ponda Panji Bete Bete Bagata Tindare Kajipu Dinoso Turu Sakando Yanda Unte Tinde Panare Ponda Master Undu Matra Nama Kutla Lekka Nama Sanskriti Lekka Vola Iji Nana Yana Yappa Urugu Popeni Panda Katanda Ulle Sonaru. Awesome. That's very nice. This is Ivan's sister. Okay, nice, nice. Very like it. Enkulla uru barra kaatondula. Okay, next Prithvi Ijer, I think he had some other class, so we will do another short session, or we'll try to do something. We'll communicate that. Radha Janami Sayare. So next Anushka Alwa. So Melu Anna Pudar Anushka. Anna topic myself Anna Bagita Panpe. Anna Praya Varma Varsha. Yan Greensboro, North Carolina ta Upunu. Anna Shale ta Pudar Greensboro Academy. Yan Mujine Greta Ulle. Anna Amana Pudar Namita. Anna Megena Pudar Kabir. Aina Praya Aji Varsha. Anna Papa na Pudar Rakesh. Anna Ajja Boka Aji Mumbai da Upper. Anna Ishtada Bananili. Anna Ishtada Tindi Pasta Boka Kori. Anna Ishtada Falavastu Pachangai. Anna Ajana Kujal Tabana Boldu. Yan Malla I the doctor Ape. Tulu Kalta Enka Aji Boka Aja da Panteaga Edde Apundu. Masa Guru Kulevika Masta Somelu. Awesome. Nice. Good job. Very nice. Okay. Thank you. Future doctor. Okay. Okay. Thank you very much. Very nice. Next. ಈರ್ನ ಆಸೆ ಪೂರ ನೆರವೇರಡು ಡಾಕ್ಟರ್ ಆಗಿ ಎಂಕುಲ್ಲಪುರ ನಡಿಗೆ ಬರ್ಪ ಪ್ರಾಣಿಲಿದ್ದ ಡಾಕ್ಟರ್ ವೆಟರ್ನೇರಿಯನ್ ನಮ್ಮನ್ನ ಪ್ರಾಣಿಲೆತ್ತಂ ಪೋಲಿ. Okay.
Next, Pooja. Pooja Shetty. Pooja Ullare. My Tulu Paatherga class. Unmute ಮಾಡ್ಬೇಕು. ಭಟ್ರೆ ನಮಸ್ಕಾರ. ಭಟ್ರು ಊರುಡುಲ್ಲೇದು ನಮ್ಮ ಬೆಂಗಳೂರು. ನಮ್ಮ ಬೆಂಗಳೂರು. ನಮಸ್ಕಾರ ಪ್ರಭಾಕರಣ್ಣ. ನಮಸ್ಕಾರ. ರಾಜಬೂರುಡು. ಅಂದಂದೆ. ಓಕೆ. ಪೂಜೆ ಉಲ್ಲಾರೆ ಅನ್ಮ್ಯೂಟ್ ಮಲ್ತದ್ದು ಪಾತಿರ್ಲಾರೆ. ಪೂಜಾ ಅಂದದೆ ಜರ್ನೆಟ್ ನೆಕ್ಸ್ಟ್ ಕೊರ್ಲೆ ಭಾಸ್ಕರಣ್ಣ. ಮೇರೆ ಜೂಹಿ ಉಲ್ಲರತೆ ಜೂಹಿ ಮಾಡ್ತೆ. ಓಕೆ. ನಮಸ್ಕಾರ ಮಾತರಗ್ಲ. ಎನ್ನ ಪುದರ್ ಜೂಹಿ ಹೆಗ್ಡೆ. ಯಾನ್ ಪುಟ್ಟಿದಿನ ಜಾಗ ಇಂಡಿಯಾದ ಬೆಂಗಳೂರುದ ಅಂಡ್ ಇತ್ತೆ ಕ್ಯಾಲಿಫೋರ್ನಿಯಾದ ಇಪ್ಪುನು. ಇನಿ ಯಾನ್ ಎನ್ನ ತುಳುನಾಡದ ಪಯಣದ ಬಗ್ಗೆ ನಿಗ್ಲೆಗ್ ಪನ್ಪೆ. ಎನ್ನ ಕಂಡನೇನ ಕುಟುಂಬದ ಇಲ್ಲ ಹರಾಡಿ ಊರುಡ ಉಂಡು. ಅವು ಸೌತ್ ಇಂಡಿಯಾದ ಉಡುಪಿದ ಕೈತಲ್ ಇಪ್ಪುನ ಪೊರ್ಲುದ ಊರು. ಯಾನ್ 2024 ವರ್ಷದ ಡಿಸೆಂಬರ್ ತಿಂಗಳೂಡ ಹರಾಡಿಗ ಪೋದಿತ್ತೆ. ಒಂದು ಜಾಗ ಬಾರಿ ಎಡ್ಡೆ ಉಂಡು ಬೊಕ್ಕ ನೆಮ್ಮದಿ ಕೊರ್ಪುಂಡು. ಎನ್ನ ಕಂಡನೇನ ಕುಟುಂಬದ ಒಟ್ಟುಗು ಎಂಕುಲು ಕೆಲವು ಪುಣ್ಯದ ಕ್ಷೇತ್ರಗ್ಲೇಗ್ ಪೋಯ. ಆಯ್ಟ ಕಟೀಲ್ದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಒಂಜಿ. ಅವು ನಂದಿನಿ ನದಿ ತಡೋಟ್ಟು ಉಂಡು. ದೇವರ ದರ್ಶನ ಮಲ್ಪುನಗ ಯಾನ್ ಸೀರೆ ಪಾಡ್ದಿತ್ತೆ. ಈ ದೇವಸ್ಥಾನ ದಿನೋಲ ಭಕ್ತರೇಗ ಮಧ್ಯಾಹ್ನ ಬೊಕ ರಾತ್ರೇಗ ಧರ್ಮಗು ವಣಸ್ ಕೊರ್ಪುಂಡು. ದರ್ಶನ ಆಯ್ಬೊಕ ಎಂಕುಲು ಎಡ್ಡೆ ವನಸ್ ಮಲ್ತ. ತುಳುನಾಡ್ದ ವಿಶೇಷದ ತಿಂಡಿ ಬೊಕ ವಣಸ್ ಎಂಕ್ ಬಾರಿ ಲಾಯ್ಕಾಂಡ್. ಕೋರಿ ರೊಟ್ಟಿ, ನೀರ್ ದೋಸೆ, ಎಟ್ಟಿ ಸುಕ್ಕ, ದೆಂಜಿ ಗೀ ರೋಸ್ಟ್ ಬೊಕ್ಕ ರಾಗಿ ಮಣ್ಣಿ ಇಂಚಿನದ ಮಾತ ರುಚಿದ ವಣಸ್ ಯಾನ್ ತಿಂದೆ. ಎನ್ನ ಮಾಮಿ ಎಂಕ್ ಕೋರಿ ರೊಟ್ಟಿ ಮಲ್ಪರ ಕಲ್ಪಾಯರ್. ದಾಯೆ ಪಂಡ ಎಂಕ್ ಅವು ಬಾರಿ ಇಷ್ಟಾಂಡ್. ಇತ್ತೆ ಯಾನ್ ಬೇರ್ಯಾಡ್ ಪ್ರತಿ ತಿಂಗಳು ಕೋರಿ ರೊಟ್ಟಿ ಮಲ್ತೊಂದಿಪ್ಪುವೆ. ನಿಗ್ಲೇಗ್ ಅವಕಾಶ ತಿಕ್ಕಂಡ ಖಂಡಿತ ತುಳುನಾಡ್ಗ ಪೋಲೆ ಅಲ್ಪದ ಸಂಸ್ಕೃತಿ ರುಚಿದ ವಣಸ್ ಬೊಕ್ಕ ಎಡ್ಡೆ ಮನಸ್ದ ಜನಕುಲು ನಿಗ್ಲೇಗ್ ಅನುಭವ ಆಪುಂಡು. ಸೊಲ್ಮೇಲು ಬಲೆ ಜೂಹಿ ಎಂಕ್ಲಿಂದ ಬಾಸ್ಟನ್ ಹಾರಾಡಿದ ವಿವೇಕ ಹೆಗ್ಡೆ ಜನ ನೋಡಿರಿ ಗೊತ್ತು ನಿನ್ ಜೊತೆ ಗೊತ್ತಿಜ್ಜಿ. ಕೇರಾಡಿದ ಬರೀ ಅವು ಕೇರಾಡಿ ಕಾಂತಾರ ಆತನ ಆಯ್ತ ಬರೀ ಅವು ಹಾರಾಡಿ. ಹಾ, Kantara, I've heard about it, but I've seen it, but I don't know the history behind it. Yeah, that name is Keradi, that village name. Okay. Not Haradi, Keradi. I see. Okay. There's a famous Yakshagana artist, Haradi Ramaganiga, something like that. I'm still learning. Haradi Ganigar. And okay, nice to hear about that. Okay, thank you. Keep practicing, keep learning, continue. Thank you. Next, Pooja Ullare Hijarate. Okay, next, Anil. Yeah, I'm there. Okay. Solmelu, enna pudar Anil, ಮಾತೆರೆಗ್ಲ ನಮಸ್ಕಾರ. ಯಾನು ಇನಿ ಪಾತೆರಿನ ದೀಪಾವಳಿ ಪರ್ಬದ ಬಗ್ಗೆ. ನಮಗ್ ದೀಪಾವಳಿ ಒಂಜಿ ವಿಶೇಷ ಪರ್ಬ. Anil, ಏನ ಚೂರು ಕ್ಯಾಮರಾ ಅಡ್ಜಸ್ಟ್ ಮಾಡ್ಬೇಡ. ಓಕೆ, ಹಾ, ಪ್ರತಿ ವರ್ಷ ನಮ್ಮ ಪೂರ ಕುಟುಂಬ ಒಟ್ಟಿಗೂ ಎಂಕಲ್ನ ಅಮ್ಮ ಪಪ್ಪನ ಇಂಡಿಯಾದ ಊರು ಕುಂದಾಪುರದ ಇಲ್ಲಡು ಸೇರ್ತ್ ಪರ್ಬ ಮಲ್ಪುವ. ಆ ದಿನಡು ನಮ್ಮ ಇಲ್ಲದ ಪೂರ ಜೋಕುಲು ಸೇರ್ತ್ ಎಡ್ಡೆ ಗಮ್ಮತ್ ಮಲ್ಪುವ. ದೀಪಾವಳಿ ಪನ್ನಗನ ಪೊಸ ಕುಂಟು ಬೊಕ್ಕ ಎಡ್ಡೆ ಉಣಸ್ ನಮ್ಮ ಪೂರಲ ಪೊಸ
ಕುಂಟು ಗೆತನುವ ನರಕ ಚತುರ್ದಶಿ ಆನಿ ಕಾಂಡೆ ಎಣ್ಣೆ ಪೂಜಿದು ಮೀದು ಹೊಸ ಕುಂಟು ತಾದುವ ಬೊಕ್ಕ ದೇವರಿಗೆ ದೀಪದೀದು ತುಳಸಿ ಪೂಜೆ ಮಲ್ತದು ಬೊಕ್ಕ ಎಂಕಲು ಪಟಾಕಿ ಬಿಡ್ಪ ದೀಪಾವಳಿ ಪರ್ವದ ಉಣಸ ಬಾರಿ ಗರದ್ ಕುಟುಂಬ ಪೂರ ಒಂಜಿ ಕಡೆ ಸೇರ್ತ್ ಪರ್ಬ ಮಲ್ತುನು ಎಂಕ್ ಮಸ್ತ್ ಖುಷಿ ಮಾತೆರೆಗ್ಲ ಸೊಲಮೆಲು. ಥ್ಯಾಂಕ್ ಯು. It's very nice. And bad like and ಖುಷಿ and ಎಂಕಲ್ನ ನಮನ ಇಲ್ಲದ ಪರ್ಬದ ಲೆಕ್ಕನೆ ಅಂಡ್. Okay. Next, Shridan Gautam. Shridan Ullare. Shridan Gautam. Okay. Okay. Next, we'll go to Siddharth. You already done. Shamita Rao. Hi. Okay. Yeah. Yeah, go ahead. Yeah. Okay. ನಮಸ್ಕಾರ ಮಾತರೆಗ್ಲ ಎನ್ನ ಪುದರ್ ಶಮಿತ. ಈ ಪ್ರಾಜೆಕ್ಟ್ ನ ತುಳುನಾಡು ಎನ್ನ ಊರು ಅಲ್ಲೇ ನಾ ಪ್ರೀತಿ ಮಲ್ಪನ ವಿಷಯಗಳದ ಹೇಳ್. ಎನ್ನ ಸುರತ್ಕಲ್ ಮಂಗಳೂರು. ಈ ಊರು ಮಸ್ತ್ ಪೊರ್ಲುಂಡು. ಸೀನರಿ ಕೂಡ ನಪ್ಪ ಬರ್ಪನ. ಯಾನ ಎಲಿಯ ಇಪ್ಪುನಗ ವರ್ಷಗೆ ಒಂಜಿ ಸಲ ಇಂಡಿಯಾಗೆ ಪೊಂದುತ್ತೆ. ಎಂಕ ಇಷ್ಟಂದೆ ಎಂಕ ಅವಳು ಎನ್ನ ಅಜ್ಜರ್ ಬಕ್ಕ ದೊಡ್ಡ ತೆಕ್ಕೊಂಡ್ರೆ ಅಪ್ಪೆ ಇರ್ಪಗ ಎನ್ನ ಅಮ್ಮಮ್ಮ ಚಕ್ಲಿ ಲಡ್ಡು ಅಂತ ಮಸ್ತ್ ಸ್ನಾಕ್ಸ್ ಅಲ್ಲೇ ಊಟ ಮಲ್ಪನ. ಯಾನ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪುತ್ತೆ. ಈ ದೇವಸ್ಥಾನ ಪೊರ್ಲುದು ಬಕ್ಕ ಶಾಂತ ಉಂಡು. ಇಂದ 5 ನಿಮಿಷಗಳ ಸಜ್ಜಿ. ಎಂಕ ಎಗ್ಡೆ ಜಾಗರ ಅಂದ್ರೆ ಸುರತ್ಕಲ್ ಬೀಚ್. ಅದು ಮಸ್ತ್ ಗಮ್ಮತ್ ಆಯೆ. ಎನ್ನ ಕಸಿನ್ಸ್ ಜೊತೆ ಇದ್ದಾಗ ಅಷ್ಟ ಆಯೆ. ಸೋಲ್ಬಲ್ಲು. Nice. Very nice. Surathkal is my favorite too. I studied in KRSC, Surathkal. Surathkal beach is very memorable. Yeah, we go there every year and it's like so pretty to take like photos of the sunset. Yeah, nice. Okay. Yeah, every place is very nice. Everything is like something unique in every place. Namana Urdu. Yeah, next. Time ಶಮಿತಾ ಊರು ಪೋನಾಗ ತುಳುಟೆ ಪಾತೆರುಡು. మీరు పూజ బత్తరే పూజ ఉల్లరే ಇಜ್ಜತೆ. ಸೊ ನಮ್ಮನ್ನ ಆಲ್ರೆಡಿ ಆಲ್ ಸ್ಕೆಡ್ಯೂಲ್ಡ್ ಇಸ್ ಡನ್. ಏರ್ಲ ಒರಿಯರ್ ಏನಿಟ್ ಜಸ್ಟ್ ಡಿಡ್ ವಿ ಮಿಸ್ ಎನಿ ಒನ್? Yeah, I didn't go. Arav, okay. Bokkeru, Arav, and who else we are missing? Anushka? Okay. Arav, okay. Abhay, ನನ್ನ ಹೆಸರು ಅಭಯ್. Okay. Okay. Okay, good. Solmelo, enna pudda av. Kodlada beti kodlada enna samaya mast gammate ittande. Inkulna ajina itta. Ajina illada kadal mast kaitalundu. Kadalda Enkul mast gammata malta. Bocca pabbasa pota ice cream tinda. Mast edde ittanda ice cream. Kelova devasthanagla enkulu potini. Kodlada meena mast ruchi undu. Koi sukka enka mast ista. Enna putina dena da Harbonla alpa malta. Mast jana balde. Mast gammata AATA kodlada. So mellow. Awesome. Very Awesome. Very good. ಪಾತೆರುಡು
ಅಲ್ಲ ಇಲ್ಲಡೆ ಇಲ್ಲಡ್ ಪಾತಿರ್ಲಿ ಬೊಕ್ಕ ನೆಕ್ಸ್ಟ್ ಟೈಮ್ ಎಂಕಲ್ ಮಾತಿರ್ಲ ಕುಡ್ಲ ಪೋಯಿನಾಗ ಗಡ್ಬಡ್ ಬೊಕ್ಕ ಐಸ್ ಕ್ರೀಮ್ ತಿನ್ಲಿ ಮದರ್ ಕೊಡ್ಸಿ. ಓಕೆ ನೆಕ್ಸ್ಟ್ ಇಯರ್ ವರಿಯರ್ ಪಂದೆ ಅಭಯ್ ರೈಟ್ ಅಭಯ್. ಹಾ ನಮಸ್ಕಾರ ಎಲ್ಲರೂ. ಎನ್ನ ಪುದರ್ ಅಭಯ್ ಎನ್ನ ಇಲ್ ಸರ್ಕಲ್ ಯಾನ್ ಎಲ್ಲ ಇಟ್ಟಿನಗ ಎನ್ನ ನಾಯ್ ಭೀಮ ಅವನು ಎನ್ನ ಬೆಸ್ಟ್ ಬದಿಯ ಆನ ಅನ್ಗಿಡ್ ಇಂದ ಬನಾನ ದೆತ್ತೋನ್ ಎರೆ ಪೋಯೆ ಎನ್ನ ಅಪ್ಪ ಎಂಕ ಹೊಂಟು ದುಡ್ಡು ಕೊಡ್ಪೆ ನಮ್ಮ ಭಾರತೋಗು ಕೊನಗ ಪ್ರತಿ ಸಲ ಸರ್ಕಲ್ ಬೀಚ್ ಪೋಪ Solomon. Okay. Okay, you can read Abhay if you have written. You can read if it is not done. Okay. I finished. That's it. Okay. Okay. Thank you. Very nice. Suratkal seems to be the favorite place. Yeah. Suratkal bari ishtada jaga. Another thing, Abhay, angadi. Angi alla, angadi. Angadi is okay. Store. Yes, correct. Angi is a shirt. ನಂಗೆ ಸಹಿ ಬರಲಿಲ್ಲ. No problem. ತೊಂದ್ರೆ ಇಲ್ಲ. Okay. Practice multiple illadu parents paatherli. Okay. Nana yerla uriyara? Did we miss anyone? Okay. I think we all done. I think we're just missing Shreevalli. I am here talking from that time. Okay. Okay, we are bang on the time. So I think we missed 3 people. So they already requested because of some other engineering conflict. So we will schedule one offline. Like maybe next Sunday we'll schedule and call them. So like Tulu Paatherga ತುಳುಟು ಪಾತೆರೊಡಿರ್ ಅದೇಂಗ ಒಂಜಿ ಅವು ಕೆನರೆ ಎತ್ತಂಡ ಖಾಲಿ ಎಂಗ ಸ್ಪೀಚ್ ಪನರೆ ಉಂಡತ 1.5 minute ಗಾಸ್ಲ ಅವೇತ ಸ್ಲೈಡ್ ಶೋ ಎಲ್ಲ ಬೊಡ್ಸಿತ ಸ್ಲೈಡ್ ಶೋ ಇಜ್ಜಿತ ಜಿ ಹಾ ಯಾನಿ ಅಂದೆ ಸ್ಲೈಡ್ ಶೋ ಎತ್ತಂಡ ಎಂಗ ಓಕೆ ಅತಿ ಸ್ಲೈಡ್ ರೆಡಿ ಮಲ್ತಿತ್ತರ್ಡ ಅವಳು ಪಾಡುಲಿ ಇಜ್ಜಿ ಸ್ಲೈಡ್ ಇಜ್ಜಿ ಅನ್ ಗೂಗಲ್ ಡಾಕ್ ಅನ್ನ ಅವು ಬರೆದಿತ್ತೆ. ಓಕೆ ಐನ್ ಜಸ್ಟ್ ಇರು ಓದುದು ಪಂಡ ಗಿರಿಂಚ ಓಕೆ ಓಕೆ ಸ್ಟಾರ್ಟ್ ವಿತ್ ಯುವರ್ ಸಬ್ಜೆಕ್ಟ್ ಅಂಚ ಓಕೆ ಹಾ. ಸೊ ಮಾತೆರೆಗ್ಲ ಸೊಲ್ಮೆಲು ಎನ್ನ ಬುದರ್ ಪೃಥ್ವಿ ಬೊಕ್ಕ ಎನಿ ಎನ್ನ ಎಂಕ್ ಇಷ್ಟ ಆಯ್ನ ಅಟೆಲ್ ಮಲ್ಪರದ ಬಗ್ಗೆ ಪಾತೆರ್ವೆ. ಯಾನ್ 2 ವರ್ಷದ ಅಪ್ಪನಾಗ ಎನ್ನ ಅಮ್ಮ ಅಡ್ಡಿಗೇಡ್ ಕೊರಿ ರೊಟ್ಟಿ ಮಲ್ಪುನ ಎಂಕ್ ಸ್ಪಷ್ಟ ನೆನೆಪಂಡು ಅವು ಪರಿಮಳ ಏಪಲ ಎಂಕ್ ಗುರ್ತದ ಇತ್ತೆಂಡ ಬೊಕ್ಕ ಎಂಕ ಇಲ್ಲದ ನೆನಪು ಮಲ್ಪಂಡು. 15 ವರ್ಷದ ಬೊಕ್ಕ ಯಾನ್ ಕಲ್ಪರೆಗ ಹಸ್ರ ಅಮೆರಿಕಾಗ ಪೋಯೆ. ಅವಳೆನ್ನ ಸುರಿತ ಅಟಿಲ್ ಕೊರಿ ರೊಟ್ಟಿನೇ ಅವಡು ಪಂಡ್ ಎಂಗ ಮನಸ್ಸಿತ್ತಂಡು ಅಂಚಾಡ್ ಯಾನ್ ಕೊರಿ ರೊಟ್ಟಿ ಎಂಚ ಮಲ್ಪುನಕ್ ಏನಾರೆ ಅಮ್ಮಗ ಫೋನ್ ಮಲ್ತೆ ಆರ್ ಎಂಕ್ ಕೊರಿ ರೊಟ್ಟಿ ಎಂಚ ಮಲ್ಪೊಡು ಪಂಡ್ ಪಂದೇರು. ಸೊ ಸುರುಕು ಕೆಂಪು ಮುಂಚಿ, ಕೊತ್ತಂಬರಿ, ಜೀರಿಗೆ, ಕಪ್ಪು ಮುಂಚಿ, ಬೆಳ್ಳುಳ್ಳಿ, ತಾರೆದ ಚೂರಿ ಎಣ್ಣೆ, ಒಕ್ಕ ಮಂಜಲ್ ಪುಡಿ ಮಲ್ತದು ಕುಂದಾಪುರ ಮಸಾಲ ಮಲ್ಪಲೆ. ಅವು ಮಸಾಲ ಅಂಗಡಿಡ್ಲ ದೆತನೋಲಿ ಮ್ಯಾಂಗ್ಳೂರ್ ಸ್ಟೋರ್ ಉಂಡು ಬಾಂಬೆ ಲೈಕ್ ಅವಳ ತೆಕ್ಕೊಲಿ. ಬೊಕ್ಕ ನಮ್ಮ ತುರುದ ಇದ್ದೆತ್ತಿನ ತಾರೈ ಅರ್ಧ ಈರುಳ್ಳಿ ಆಜಿ ಚಮಚೆ ಕುಂದಾಪುರ ಮಸಾಲ ಮಲ್ಪಿದೀನಿ. ಬೊಕ್ಕ 7 ಎಡಮ ಕಡಿ ಪತ್ತೆ
ಬೆಚ್ಚ ಮಲ್ತದ ಅವೇನೆ ಚೂರ್ ನೀರ್ದ ಒಟ್ಟಿಗೆ ಪುಡಿ ಮಲ್ತದ ಒಂಜಿ ಒಂಜಿ ಕೈಟ್ ಡಿವೈಡ್ ಅಂಚೆನೆ ಒಂಜಿ ಬೇತೆ ಬನಲಿಡ ಈರ್ ಗೀ ಬೊಕ್ಕ ಬೆಳ್ಳುಳ್ಳಿನಿ ಪಾಡ್ದು ಬೈಪಾಲೆ ಒಂಜಿ 2 ನಿಮಿಷ ಬೊಕ್ಕ ಕೋರಿ ಪಾಡ್ದು ಬೊಲ್ದು ಆಪಿನ ಮುಟ್ಟ ಬೈಪಾಲೆ 5 ಬೊಕ್ಕ ಈರ್ ಒಂಜಿ ಕಡ್ತಿನ ಟೊಮೆಟೊ ಬೊಕ್ಕ ಈರುಳ್ಳಿನಿ ಪಾಡ್ಲೆ ಅಪ್ಪಾಗ ಕುಂದಾಪುರ ಮಸಾಲ ಬೊಕ್ಕ ಒಂತೆ ನೀರ್ ಪಾಡ್ದು 15 ನಿಮಿಷ ಕಮ್ಮಿ ಬೆಚ್ಚಡು ಜಿಂಡ ಉಷ್ಣೋಡು ಬುಡ್ಲೆ ಕಡೆಕ್ ಯಾನ್ ಒಂತೆ ತಾರೆದ ಬೊಕ್ಕ ಕೊತ್ತಂಬರಿ ಹಿರೆ ಪಾಡ್ವೆ ಅಪ್ಪಾಗ ಯಾನ್ ರುಚಿ ತೂನಾಗ ಎಂಕ ಎನ್ನ ಅಮ್ಮನ ಕೈತು ತಿನ್ಪಿನ ಅಂಚ ಅನುಭವ ಆಪಂಡು ಬೊಕ್ಕ ಎಂಕ್ ಕುಡವರ ಎನ್ನ ಇಲ್ಲದ ನೆನಪಗ್ ಲೆತ್ತೊಂದು ಪೋಪುಂಡು ಬ್ಯೂಟಿಫುಲ್ ಸೊಲ್ಮೆಲು ಬಾರಿ ಎಂಕಲ್ನ ಬಾಯಿಡ್ ಪೂರ ನೀರ್ ಬರ್ತದ ಕೋರಿದ ಕಲಿಕ್ ಮಾಲ್ತದ ಅವು ಒಂಜಿ ಲೈಕ್ ಕಲ್ತಿದೆ ಕೋರಿ ರೊಟ್ಟಿ ಬಾರಿ ಶೋಕ ಮಲ್ಪರೆ ಆಡು ಬಾರಿ ಎಕ್ಲೆ ಕಜಿಪು ತಿಂದಿನಾತೆ ಖುಷಿ ಆಡು ಅದು ಯದಾಲ ಯಾನ್ ಬಾಂಬೆ ಪೆದಾಡ್ನಾಗ ಒಂಜಿ 2-3 ಪ್ಯಾಕೆಟ್ ರೊಟ್ಟಿಗೆ ತಂದು ಪೋಪೆ ಎಂಗ ಬಾರಿ ಇಷ್ಟ ಆಪುಂಡು ಬಾರಿ ಖುಷಿ ಆಡು ಬಾರ್ಲಾಗಂಡು ಈರು ಓಲಪ್ಪುನೆ ಪೃಥ್ವಿ ಸಿಯಾಟಲ್ ಸಿಯಾಟಲ್ ಓಕೆ ಓ ಎಂಕಲ್ ಪೂರ ಬರೋಂದಿಲ್ಲ ಸಿಯಾಟಲ್ಗ್ ಎಲ್ಲ ಹಾ ಅವು ನಿಂತಿದ್ದ ಬಾಣದ ಬರೋಂದಿಲ್ಲ ಬಾಫ್ರೆಂಡ್ ಬಲೆ ತೂಕ ಅಂದ ತಿಕ್ ಗಾನಿ ಯಾನ್ ಚೂರ ಅವು ಮಂಜುನಾಥ್ ಮಂಜಣ್ಣ ಪೂರ ಯಾನ್ ಆರ್ಗನೈಸೇಷನ್ ಹೆಲ್ಪ್ ಮಲ್ಪಂದಿಲ್ಲ ಚೂರು ವೆರಿ ನೈಸ್ ಓಕೆ ಬಾರಿ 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 ಶೋಕಂಡ್ ಅವೇನು ಕೋರಿದ ಬಗ್ಗೆ ಬದನೆ ಪಾಂಡಲ್ಲ ಲಾಯ್ಕ್ ಆಪಣ ಅಂಚೆನೆ ಬಾರಿ ರುಚಿ ಆವಣ ಅಂದ ಅವೆನ್ ಟ್ರೈ ಅಲ್ಬಿಡಬೇಡ ನಂದು ವೆಜ್ ಲಂಚನೆ ಓಕೆ ಓಕೆ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ನೈಸ್ ಒಂಜಿ ಒಂದು ಪಂಡ ಒಂದು ತುಪ್ಪ ಒಂದು ಪಂಡ ಇರುತ್ತೆ ಗೀ ಪಂಡ ಇರುತ್ತೆ ಗೀ ತೊಳುಟು ನೆಯ್ ಪಂಪುನು ನೆಯ್ ಕಪ್ಪು ಮುಂಚಿಗೆ ಎಡ್ಡೆ ಮುಂಚಿ ಬನ್ಪುನು ಕರೆಕ್ಟ್ ಎಡ್ಡೆ ಮುಂಚಿ ಓಕೆ ಓಕೆ ಬೊಕ್ಕ ನೀರು ಕಟ್ ಮಲ್ಪುನಿ ಇಜಿನ ತುಂಡು ಮಲ್ಪುನಿ ಕಟ್ ದಿನ ಅತ್ ತುಂಡು ಮಲ್ದಿನ ಇಜಿನ ಕಟ್ ಮಲ್ತನ ಅಂಚಲ ಪನ್ನೊಲಿ ಓಕೆ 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 ಟೊಮೆಟೊದ ಟೊಮೆಟೊ ಕಟ್ ಮಲ್ಪುನಿ ಇಜಿನ ತುಂಡು ಮಲ್ಪುನಿ ತುಂಡು ಮಲ್ಪುನಿ ಜಸ್ಟ್ ಅವೇ ನೀರ್ ಪನ್ನರ ರಾಂಗ್ ಅತ್ತ ಅವು ಯಾನು ಜಸ್ಟ್ ಎಂಕ್ಲ ತುಳುಟು ನಮ್ಮ ತುಳುಕು ವರ್ಡ್ ಉಂಡು ಪನ್ರೆ ಬಡದ್ ವೆರಿ ನೈಸ್ ಬ್ಯೂಟಿಫುಲ್ ವೆರಿ ನೈಸ್ ಪ್ರೆಸೆಂಟೇಶನ್ ಓಕೆ ನೈಸ್ ಓಕೆ ನೆಕ್ಸ್ಟ್ ಥ್ಯಾಂಕ್ ಯು ನೆಕ್ಸ್ಟ್ ನಮ್ಮ ಹೃದನ್ ಪೋಡ ಹೃದನ್ ಯಾ ಸಲ್ಮೆಲು ಎನ್ನ ಪುದರ್ ಹೃದನ್ ಇನಿ ಯಾನ್ ತುಳುತ ತಿಂಗೋಲ್ದ ಬಗ್ಗೆ ಪಾತೆರೊಂದಿಲ್ಲ ನಮ್ಮ ತುಳುತ ತಿಂಗೋಲ್ ಅಮೆರಿಕಾದ ತಿಂಗೋಲ್ ಚೂರ್ ಬೇತೆ ದಾಯ ಪಂಡ ನಮ್ಮ ಜಾನ್ವರಿ ಫೆಬ್ರವರಿ ಮಾರ್ಚ್ ಲ ಕರ್ತ್ ನಮಕ್ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಸೋನಾ ಕನ್ಯಾ ಬೊಂತಿಲ್ ಜಾರ್ದೆ ಪೆರಾರ್ದೆ ಪೊಯಿಂತಿಲ್ ಮಾಯಿ ಸುಗ್ಗಿ ದೂವ ತಿಂಗೋಲ್ ಸ್ಟಾರ್ಟ್ ಆಪಿನಿ ದಿನಟ್ ಸಿಂಗೋಡೆ ಲಾಸ್ಟ್ ದಿನ ಪಂಡ ಸಂಕ್ರಾಂತಿ ಬಾರಿ ಎಡ್ಡೆ ದಿನ ನಮ್ಮ ಅಂಚ ಪಗ್ಗು ನಮಕ್ ಏಪ್ರಿಲ್ ಬೊಕ ಮೇ ಆಪಿನಿ ಬೇಷ ಪಂಡ ಮೇ ಬೊಕ ಜೂನ್ ಕಾರ್ತೆಲ್ ಪಂಡ ಜೂನ್ ಟು ಜುಲೈ ಆಟಿ ಪಂಡ ಜುಲೈ ಬೊಕ ಆಗಸ್ಟ್ ಸೋನಾ ಪಂಡ ಆಗಸ್ಟ್ ಬೊಕ ಸೆಪ್ಟೆಂಬರ್ ಕನ್ಯಾ ಪಂಡ ಸೆಪ್ಟೆಂಬರ್ ಬೊಕ ಅಕ್ಟೋಬರ್ ಬೊಯಿಂತೆಲ್ ಪಂಡ ಅಕ್ಟೋಬರ್ ಟು ನವೆಂಬರ್ ಜಾರ್ದೆ ಪಂಡ ನವೆಂಬರ್ ಬೊಕ ಡಿಸೆಂಬರ್ ಪೆರಾರ್ದೆ ಪಂಡ ಡಿಸೆಂಬರ್ ಬೊಕ ಜಾನ್ವರಿ ಪೊಯಿಂತೆಲ್ ಪಂಡ ಜಾನ್ವರಿ ಬೊಕ ಫೆಬ್ರವರಿ ಮಾಯ್ ಪಂಡ ಫೆಬ್ರವರಿ ಬೊಕ ಮಾರ್ಚ್ ಸುಗ್ಗಿ ಪಂಡ ಮಾರ್ಚ್ ಬೊಕ ಏಪ್ರಿಲ್ ಇತ್ತೆ ನಮ್ಮ ಪೊಯಿಂಟ್ಲಿಡುಲ್ಲ ಇತ್ತೆ ಇಡೆ ಮ್ಯಾಸಚೂಸೆಟ್ಸ್ ಬಾರಿ ಚಳಿ ಆವೊಂದುಂಡು ಅಲ್ಪ ಇಂಡಿಯಾ ಪಗ್ಗು ಬೊಕ ಸುಗ್ಗಿ ಆನಗ ಅಕ್ಲಗ್ ಬಾರಿ ಎಡ್ಡೆ ಆಪುಂಡು ರಾಯಪಂಡ ಅಲ್ಪ ಮಸ್ತ್ ನೀರ್ ಬತ್ತದ ಮಸ್ತ್ ಕ್ರಾಪ್ಸ್ ಗ್ರೋ ಆಯರೆ ಆಪುಂಡು ಅಲ್ಪ ಆನಗ ಅವು ಪಂಡ ಅರಿಗಾಲ ಸೀಸನ್
ಅರಿಗಾಲ ಪಂಡ ಸಮ್ಮರ್ ಪಂಡ ಬಾರಿ ಬೆಚ್ಚ ಬೊಕ ಮಸ್ತ್ ಮಸ್ತ್ ಬರ್ಸ ಬರ್ಪುಂಡು. ಇಡೀ ನಮ್ಮ ಫಾಲ್ ಪಂಡ ಪೂರ ಲೀವ್ಸ್ ಬೂರ್ನಗ ಅಕಲ್ ತಾದೆ ಪಂಪೆರ್ ಪಂಡ ಗಾಲಿ और ಚಳಿಗಾಲ. ಚಳಿಗಾಲ ಪಂಡ ಇಟ್ಸ್ ಬಾರಿ ಚಳಿ. ವಿಂಟರ್ ಅಕಲ್ ಪಂಪೆರ್ ಚಳಿಗಾಲ. ಇತ್ತೆ ನಮ್ಮ ಇಡೆ ಮ್ಯಾಸಚ್ಯೂಸೆಟ್ಸ್ ಚಳಿಗಾಲ ಬಾರಿ ಚಳಿ ಅಂಚ ಅವು ತುಳುತ ತಿಂಗೋದ ಬಗ್ಗೆ ಸೊಲ್ಮೇಲೆ. ವೆರಿ ನೈಸ್, ಬ್ಯೂಟಿಫುಲ್, ವೆರಿ ನೈಸ್, ವೆರಿ ನೈಸ್, ವೆರಿ ಗುಡ್, ವೆರಿ ಗುಡ್. ವೆರಿ ಗುಡ್. ಇತ್ತೆ ದಾಖಲೆಗೆ ನಂಗೆ ಪೂರ ಮರತು ಬೋತುಂಟು ತುಳುತ ತಿಂಗಳು. ಜನವರಿ ಫೆಬ್ರವರಿಯೇ ಬಂದ್ಬುನು. ವೆರಿ ನೈಸ್, ಗುಡ್. ಓಕೆ, ನಮನ ಬರ್ತ್ ಮಂತ್ ಫಸ್ಟ್ ನಮ್ಮ ರೆಫರೆನ್ಸ್ ನೆನಪು ಅಪ್ಪಾಗ ಈಸಿ ಆಗ್ಬೇಕ ಅಂದ್ ನೆನಪು ದಿವರ ಒಂಜಿ 15 ತಾರೀಕು, ಜನರಲಿ 15 ತಾರೀಕು ಲಾಸ್ಟ್ ಅವು ಸಂಕ್ರಾಂತಿ ಶುರು I thought 14 like 16 ದಿನ ದಾಯ ಪಂಡ. Yes, 15th or 16th day it comes. ಅವು ಆಕ್ಚುಲಿ 31st ಪೂರ ಬರ್ಪುಂಡದೆ ಅಂಚ ವಂಚಿಂಚ ಮುಂತೋಜು. ಇದು ಒಂದು ಸೋಲಾರ್ದ ನಮ್ಮನ್ನ ಸೋಲಾರ್ ಸಿಸ್ಟಮ್ ಒಂದು ವರ್ಕ್ ಮಾಡುತ್ತೆ ನಮ್ಮ ಅಂಚ. ಇಟ್ಸ್ ಫಿಕ್ಸ್ಡ್ ಬಟ್ ಇಟ್ ಚೇಂಜಸ್ ಒನ್ಸ್ ಇನ್ 84 years or something like that. If you see earlier the monja 14 is in the 15th barpuna, it the 15 is in the 16th inja, so it will be there for I think 84 years or something like that. Then it changes back anja. Okay. Next Prajna ullare. Prajna tojan vijir sud bande tamrani sudlaha slata ವಿವಾನಾತನೆ ಪೂಜೆಲ್ಲ ಬಂದಿರೆ ವಿಹಾನ ಪೂಜೆ ಒಂದು ನಮ್ಮ ಪೂಜಾತೆ ಹಿಂದೆ ಇರು ಒಂದು ನಮ್ಮ ಪೂಜೆನ ಅತ್ತಾತ. ಓಕೆ, ಯಾ ಲೆಟ್ಸ್ ಸಿ. ಪ್ರಜ್ಞಾ ಮೆಸೇಜ್ ಮಲ್ತಿತ್ತೇರು ವೈದ್ಯರಪ್ಪಣ್ಣ. ಓಕೆ, ಎಕಡೆ ಹೃದಯನ್ ಪನ್ಯತೆ ಯಾನ ಒಂದು ಅಂದ್ ಓಕೆ. ಎನ್ನ ಮಮ್ಮಿನ ಪುದರ್ ಪ್ರಜ್ಞೆ ಅಂಜು ಹೌಂಜಿ ಅಪರ್ಣವು ಪಂಡರ ಅಂತ ಪ್ರಜ್ಞಾ. ಓಕೆ ಓಕೆ ಓಕೆ, ಆರ್ ಅಪ್ಲೋಡ್ ಮಾಡ್ತಾನ. ಓಕೆ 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 ಡನ್ ಡನ್. ಓಕೆ, ಎನ್ನ ಮಮ್ಮಿ ಅತ್ತದು ಪ್ರಜ್ಞಾ ಅವು ಎನ್ನ ಮಮ್ಮಿ ಅತ್ತತ್ತೆ ಜಸ್ಟ್ ಎನ್ನ ಸ್ಪನ್ನಿ ಎನ್ನ ಮಮ್ಮಿನ ಪುದರ್ ಪ್ರಜ್ಞಾ. ಓಕೆ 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 ಹೇರಪ್ಪ ಪ್ರಜ್ಞಾ ಮುರಣಿ ಪ್ರೆಸೆಂಟ್ ಮಲ್ತಾರೆ ಜನ್ ನೆನಪ ಒಂದಿಜ್ಜಿ ಇಂಕ್. ಓಕೆ, ನಮ್ಮ ಒಂದೇನು ಪನ್ಕ ಭಾಸ್ಕರಣ್ಣ ಎಲ್ಲಂಜಿದ ಒಂಜಿ ಪನ್ಕ ಎಲ್ಲಂಜಿದ ಒಂಜಿ ಪದ್ಯದ ಒಂಜಿ ನನ್ನ ನೆಕ್ಸ್ಟ್ ವೀಕ್ ನಮ್ಮನ್ನ closing ceremony or the award ceremony. So all those who completed successfully will get the certificates, and then we'll have a small 1 hour ceremony where we'll have onji binner batippir guest tippir. Then they will talk about the importance in chamata onji around 1 hour the program namma class the time ode matal balle. So that is one thing. And one more thing is we want to make a song from all the participants. So that is for Bisu Parbaga. So let me share a song here, Mulu. Shridan Inchina, question under? Okay. So let me share what we did last time. So just to get what we want to do. Basically, we have chosen a song. It's a Tulu song. It's about Yugadi. How Yugadi namana Bisu Parvada unji padyavu. Avin maatirdala rad line, rad gere panpaund maatirdala.
ಸೊ ಪಂಡ ಈ ಕ್ಲಾಸ್ ಸೇರಿನಕ್ಲು ಮಾತಾಡಲ್ಲ ರಡ್ಡ್ ಲೈನ್ ಪನ್ರಾವು ಅವು ಎಂಕ್ಲು ಒಂದು ಪನ್ ಪನ್ನಿಕ್ಲಿಕ್ಕೆ ಎಂಕ್ಲಿಗೆ ಅವನ್ನ ವಿಡಿಯೋ ರೆಕಾರ್ಡ್ ಮಲ್ತು ಕಡಪರು. ಓಕೆ, ಸೊ let me share. ಮುರಾಣಿದ ಎಂತೋಜಲೆ ಭಾಸ್ಕರನಪ್ಪ ಗೊತ್ತಾಪುಣಕ್ಲೆ. Let me share the ಲೈನ್ ಎಂಕುಲ್ ಕಡಪುಡುವ ನಿಕ್ಲೆಗ ಲೈನ್ ಕಡಪುಡುವ ಲೈನ್ ಪಂಡರೆ ನಾವು. So let me play that. Okay, undu last time da ಸರಿ. last time da let me play this. Okay, ತುಳುನಾಡ ಬುಲೆ ಬರ್ಬನೆ ಹೊಸ ವರ್ಷ ಸಿರಿಕಲ ಬಿಬಿಸು ಬರ್ಬನೆ. ತುಳುನಾಡ ಬುಲೆ ಬರ್ಬನೆ ಹೊಸ ವರ್ಷ ಸಿರಿಕಲ ಬಿಬಿಸು ಬರ್ಬನೆ. ಶುದ್ಧಾಚಾರ ಮಲ್ತಿ ಬೊಕ್ಕ ಶುದ್ಧಾಚಾರ ಮಲ್ತಿ ಬೊಕ್ಕ ತುಳುನಾಡ ಬುಲೆ ಬರ್ಬನೆ ಹೊಸ ವರ್ಷ ಸಿರಿಕಲ ಬಿಬಿಸು ಬರ್ಬನೆ. ತುಳುನಾಡ ಬುಲೆ ಬರ್ಬನೆ ಹೊಸ ವರ್ಷ ಸಿರಿಕಲ ಬಿಬಿಸು ಬರ್ಬನೆ. ಬಲನು ಕಂತ ನೀಲೆ ಸ್ವಾಮಿ ಸುತ್ತ ಭೂಮಿ ದೇವಿ ಕೊಟ್ಟಿ ಫಲನು ಕಂತ ನೀಲೆ ಸ್ವಾಮಿ ಸುತ್ತ. ತುಳುನಾಡ ಬುಲೆ ಬರ್ಬನೆ ಹೊಸ ವರ್ಷ ಸಿರಿಕಲ ಬಿಬಿಸು ಬರ್ಬನೆ. ತುಳುನಾಡ ಬುಲೆ ಬರ್ಬನೆ ಹೊಸ ವರ್ಷ ಸಿರಿಕಲ ಬಿಬಿಸು ಬರ್ಬನೆ. ಯಾವ ತೋಜುಂಡು ಅತ್ತೆ. ಓಕೆ, ಸೊ ಇಂಚ ಒಂಜೊಂಜಿ ಲೈನ್ ನಿಕುಲು ಪರಿದ ಒಂಜಿ ಆಕ್ಟ್ ಮಲ್ತದ ಪಂಡದ ಕಡಪುಡಿ ಅರ್ಣ. ದಿಸ್ ಇಸ್ ಜಸ್ಟ್ ಫಾರ್ ಮೆಮೊರಿ ಫಾರ್ ಅಸ್. reference just memory and also just to show that you learned. And we have learned something from our class. Okay, so this time song is, it is a highlights of the song is called Bisuta Dina Pandagu. So this is the song. Okay, original song. Original song. Just to learn. Undu ee sarti na malpuna. Okay. Renje swara
Okay. And Okay. So ಒಂದು ಈ ಸರ್ತಿದ ಪದ್ಯ. So ಇಂಕ್ಲು ನಿಕ್ಲೆ ಮಾತಾಡಿಗ್ಲ ಓ ಲೈನ್ ಪನೊಡುನ್ ಪನ್ಪೊಂದು we will share the song and the text, and you have to sing this, record this video, and then submit. before singing, hear the song so many times, so you will get it. You will get the tune of it. Okay. ನಿಕ್ಲೆ ಮಸ್ತ್ ಸಲ ಕೇನ್ ಲೈನ್ ಕೇಂದ್ರನಾಗ ನಿಕ್ಲೆಗೆ ಆಯ್ತಾ ಟ್ಯೂನ್ ಬರ್ಕೊಂಡು ಬೊಕ್ಕ ನಿಕ್ಲೆ ಕೊಡ್ತಾನ ಲೈನ್ ಒಂಜಿ ಶೋಕ್ ಮಲ್ತದ ವಿಡಿಯೋ ಮಂತದ ಅವಲ ವಿಡಿಯೋ ಮಲ್ಪನಾಗ ಫೋನ್ ಅಡ್ಡ ಪತ್ತದ ವಿಡಿಯೋ ಮನ್ಪಲಿ ಸ್ಟ್ರೈಟ್ ಬರ್ಚಿ ಫೋನ್ ಅಡ್ಡ ಪತ್ತದ ಒಂದು ಕಡಪುಡುಗ ನಮ್ಮ Okay, and okay, let me share that one too. Actually, ದಾದೆ ಭಾಸ್ಕರಣ್ಣ ನಮ್ಮ ರೂಲ್ಸ್ ಒಂದು ಲೈನ್ಸ್ ಎಂಚಿನ ಪಣದ ಲೈನ್ ಓಕೆ ಅವು ನಮ್ಮ ನೆಟ್ ಮನ್ಪಲಿ ಗೊಂದರೇಜ್ Okay. Okay, this is the line. I think I have to add Prithvi na add Malvinda aiche gottuchi. Prithvi is there. Okay. Okay. ಏರ್ನಲ್ಲ ಅಕ್ಕಲ್ದ ಒಂಜಿ ಸಲ ನಮ್ಮ ಗ್ರೂಪ್ ಪಾಡ್ದು ಏರ್ನಲ್ಲ ಪುದರ್ ಬಿಡ್ದು ಪೋತನ ತುಕ ಏರ್ ಪೂರ ಪ್ರೆಸೆಂಟ್ ಮಲ್ದೇರ ಅಕ್ಕಲ್ನ ಪುದರ್ ಮಿನಿ ಬಿಡ್ದು ಪೋತು ನಾನು ಪ್ರೆಸೆಂಟ್ ಸಬ್ಮಿಟ್ ಮಲ್ದಕ್ನ ಪೂರ ಉಂಡು ಉಂಡತೆ ಓಕೆ ಸಬ್ಮಿಟ್ ಮಲ್ದ ಪ್ರೆಸೆಂಟ್ ಮಲ್ದಕ್ನ ಪೂರ ಉಂಡು ಉಲ್ಲೆರತೆ ಓಕೆ ನೆಟ್ ಉಂಡು I think ಪ್ರಜ್ಞಾ that was ಪ್ರಭಾಕರ ನಮಸ್ಕಾರ ಮತ್ತೆ ಇಂಗ್ಲಿಷ್ ಬೇಡ ಕೆಲವು ಅವಲ ಅಂದತೆ okay. Okay, that's good. We'll put one more in English. Okay. ಬೋರ್ಡ್ ಇಡೆ ಕಡ ಪುಡ್ಲೆ ಭಾಸ್ಕರಣ್ಣ ಯಾನ್ನ ಮಂತ್ಪೇನ್ okay. Yeah. We'll put it in Roman so that we can put all the Shreevalli said you can listen to the songs and read the line to practice a few times so that you can tell your lines properly. Yes. Yeah. Okay. So we have all the text here and line numbers, what you have to say. And also that you have the song here, the link, we'll share this anyway. And also the last year song is also here if you want to just look at it and see. Okay. Poi vursada song towodalla nikle towoli undu song reference niklega. So we will share this in our group namanet. Okay. Any other questions? I think Divya is here. We can finish it off her presentation also. I did my presentation last week. Oh, you did that? Okay. Sorry about that. I thought you just have homework, right? Okay. No. That's why we are saying you should turn on your video, or else we don't know who is talking. Yeah, that is fine. Okay. Yeah, thank you. Sorry about that. I thought you are missing this also. Okay. Okay. Okay, that's all we had. Do you have any question? Nikhil Nayarada Linchinalla prashne unde? Is there anyone pending to present? Everyone is done, right? Yeah, in this everyone is done. So we will share. We wanted to make it short. Just those who are missing present their project work, and also wanted to give details about the new song that you want to sing. Okay, so Karisarthi yeru tattadu bodittundu akkalna project work akkalna inchine Bale in malpara tojapavana
Aiku boka ellan padya enje panpunainu pandraga asrenkul I lesson malta I meeting in malta betidal jinikun al prashna ijjida nama agapuga batre uru denchondu ಮೂಲ ಬಾರಿ ಅಡ್ಡಂಡು ಆ ಬಾಸ್ಟನ್ ಸಿಕ್ಕಾಪಟ್ಟೆ ಸ್ನೋ ಅಂತ ಅಂದು ಸ್ನೋ ಸ್ಟಾರ್ಮ್ ಅನ್ಕೊಂಡು ಅಂದು ಮೂಲು 24 to 36 ಇಂಚಿಗೆ ಬಟ್ರೆ ಪೂರ ಇಲ್ಲಡೆ I just escaped. and okay ನಿಖಲ್ ಪುರ ಪಿದೈ ಪೋತು ಜಾರಪ್ಪ ಗಣ ಪೂರ ಇಲ್ಲಡೆ ಉಳ್ಳಾರು and pur school pura closed elle No, we get much more snow, but this is the first one. That's why everybody is panicking. And this is actually it's not a it's only travel inconvenience. Otherwise, there is no major impact here. Temperature is same, not much. It's low, but snow is not affecting generally. It is like dry snow. Ancha. Only travel. Many years we get several feet of snow, but this is the first one. That's why everybody is panicking. Yeah. 7 feet we did not get that much ate nam kaad battitu jadaga but buffalo did 7 feet it did not come. Plus highway there are a lot of pile up and accidents. Correct that's okay I think nama we'll have around 3 weeks time for this song to submit record and video and so we have enough time so that we want to do by February end we want to compile the song and ready. Okay. Nama LNG tikkuga LNG coming Sunday February 1st we'll have the award ceremony. Okay. Okay pura tikkuga bye. Okay bye. Song should be submitted before 1st, no sir? No, before end of February. End of February. Before end of February. Yeah, before end of February. Yeah. But okay, one more thing. If you want to sing more, you can sing. We'll fit we can merge. It becomes chorus. If anybody wants to sing more, more means sing twice, the same line twice. Twice or thrice. Yeah, you can. We can add that. Yes. Yeah, you can sing longer, but we'll take yours, whatever you mentioned, and others will put it as a chorus. Or we can blend the two voices. Yeah. And we can make it. Okay. But you have to say minimum what is given. And if you want to sing along with your parents or along with your friends or someone, that also accepted. I think. Yeah. Yeah. Okay. As a family also you can sing. Okay. Yeah, as a family also you can sing. With the friends also you can sing. Anything. It's for joy. Yeah. Okay. Okay. Avate, agapugate? Poyate. Okay. Bye. Thank you. Bye. Bye. Really nice to see you all. Bye. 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 Solmel. And another thing, we are going to have our Bisu Parba in April. We are going to give you all one line of a song. We will give you the song and you all just sing that and video record it and send to us and we will play that in our Bisu Parba. You might have seen last year's song. Similar to that, we are going to send another different song. Okay, so that will be a memory with us forever. We can tell that these are the students, our students, and they learned Tulu from AATA. And before that, 31st January, we are going to have the Bhaskar and I will tell you this. We are going to have the closing ceremony of this Tulu Paatherga event. Okay. Yeah, in that you will also have some opportunity to talk. Like we have inauguration, then there's a closing ceremony, and inauguration will invite somebody as a guest, and similarly for the closing ceremony. Okay.
Okay. Actually, Puja Battir, I think we'll finish that. Ate? Okay. Yeah. Is the closing ceremony on Saturday or Sunday? Oh, Sunday. Same time. Same time, Sunday. Okay. Did we say the 31st wrong is a day? Saturday. Oh, okay. 31st Saturday. Okay. We will have on 1st, February 1st. Yeah. Sorry for that. Yeah. Yeah, February 1st. Sorry, not 31st. Okay. February 1st, we'll have it. Okay. Thanks, Arka, for pointing that out. Okay. Ireg Solmelu. Pooja, you present Malpare? Is mine first? Yeah, yours the last now. Okay. You are at the last, but you are first from the last. Yeah, okay. You're muted. Unmute Malpare, Pooja. Now, am I audible now? Yeah. Okay. Feel free to laugh because it's going to be funny. Just my pronunciation and stuff. So, Solmelu, everyone. My topic is Tulu Paatherga class. ನನ್ನ ತುಳು ಪಾತ್ರೆಗ ಕ್ಲಾಸ್ ಎನ್ನ ತುಂಬಾ ಇಷ್ಟ ಅಂಡ ಈ ಕ್ಲಾಸ್ ಎನ್ನ ತುಂಬಾ ಉಪಕಾರ ಅಂಡ ಈ ಕ್ಲಾಸ್ ದಲ್ಲಿ ಶ್ರೀವಲ್ಲಿ ಅಕ್ಕ ನಮ್ಮ ಟೀಚರ್ ಆಯ್ತ್ರಿ ಭಾಸ್ಕರ್ ಅನ್ನ ಮತ್ತು ಬೇರೆ ಟೀಚರ್ಸ್ ಕೂಡ ನಮ್ಮ ತುಳು ಕಲಿಪ್ತಾರೆ ಅವರು ನಮಗೆ ತುಳು ಗ್ರಾಮರ್ ತುಳು ಪಾಡು ಮತ್ತು ವಾಕ್ಯ ಕಟ್ಟುನ ಕಲಿಪ್ತಾರೆ ಪ್ರತಿ ಕ್ಲಾಸ್ದಲ್ಲಿ ಹಿಂದಿನ ಪಾಠ ಒಳ್ಳೆ ರಿವೈಸ್ ಮಾಡ್ತಾರೆ ಆದ್ರೆ ಪುಟ್ಯ ಟಾಪಿಕ್ ಕೂಡ ಕಲಿಪ್ತಾರೆ ಈ ಕ್ಲಾಸ್ ದ ಬೆಸ್ಟ್ ಭಾಗ ಅಂದ್ರೆ ಎಲ್ಲ ಸ್ಟೂಡೆಂಟ್ಸ್ ಗುರು ತುಳುದಲ್ಲಿ ಮಾತಂಡ ಕಲಿಪ್ತಾರೆ ಟೀಚರ್ಸ್ ಪ್ರಶ್ನೆ ಕಲ್ತಾರೆ ಮತ್ತು ಎಲ್ಲ ಸ್ಟೂಡೆಂಟ್ಸ್ ತುಳುದಲ್ಲಿ ಉತ್ತರ ಹೇಳ್ತಾರೆ ಇಡೂ ಎನ್ನ ಮಾತಂಡ ಧೈರ್ಯ ಬರ್ಕೊಂಡು ತುಳು ಭಾಷೆ ಮೇಲೆ ಎನ್ನ ಕಾನ್ಫಿಡೆನ್ಸ್ ಜಾಸ್ತಿ ಹಾಕೊಂಡು ಟೀಚರ್ಸ್ ಎಪ್ಪತ್ತು ಒಳ್ಳೆ ಸಪೋರ್ಟ್ ಕೊಡ್ತಾರೆ ನಮ್ಮ ತಪ್ಪು ಅಂಡ ಸರಿ ಮಾಡಿ ಹೇಳ್ತಾರೆ ಅವರು ನಮಗೆ ಎಪ್ಪತ್ತು ಎನ್ಕರೇಜ್ ಮಾಡ್ತಾರೆ ಈ ಕೋರ್ಸ್ದಲ್ಲಿ ಎಲ್ಲ ವಯಸ್ಸಿನ ಸ್ಟೂಡೆಂಟ್ಸ್ ಒಟ್ಟಿಗೆ ತುಳು ಕಲಿತಾರೆ ಇದು ಒಂಜಿ ಕುಟುಂಬ ಪೋಲೆ ಅಂಡ ಫೀಲ್ ಕೊಡ್ಕೊಂಡು ನನ್ನ ತುಳು ಪಾತ್ರಿಕಾ ಕ್ಲಾಸ್ ಏನ ತುಳು ಕಲಿಕೆ ಸ್ಟ್ರಾಂಗ್ ಈ ಕ್ಲಾಸ್ ಏನ ತುಳು ಭಾಷೆ ಮೇಲೆ ಪ್ರೀತಿ ಜಾಸ್ತಿ ಒಪ್ಪಂಡು ಥ್ಯಾಂಕ್ ಯು Great attempt. తెలుతుందే కేండ everything and I by hearted it. There might be good. Yeah. Good. ಕೆಲವು
Kannada words galasiyaru. You Yes. use Kannada words. Because Then my mother-in-law preposition. speaks in Kannada, so Yeah, she yeah. did our homework. Yeah. Okay, good. That's it. Yeah, slowly you switch to Yes. English in the Kannada Tulu word. Enchina and dalli ಮತ್ತೆ ಪೊಂದಿತ್ತೆರು ಕ್ಲಾಸ್ ದಲ್ಲಿ ಕ್ಲಾಸ್ ಡು ಅವು ನಮ್ಮ ತುಳುಕ್ ಬರ್ನಾಗ ಅಂಚಪುರ ಕೆಲವು. Okay. Very nice. Very nice. Thank you. Great. Keep practicing. ನೆಕ್ಸ್ಟ್ ಕ್ಲಾಸ್ ಬಂದಾಗ ನೆಕ್ಸ್ಟ್ ದ ಕ್ಲಾಸ್ಗೆ ಪೂರ ಪಿರಬಲ್ಲೆ. ಓಕೆ. ಅಪಗ ಪರ್ಫೆಕ್ಟ್ ಆಗ್ಬಿಡು. ಇತೈರಿಗೆ ಇರ್ನ ಮಾಮಿ ಕಲ್ಪ ಬರತ್ತೆ ಕನ್ನಡ ಐನೇ ಬಕ ತುಳುಟು ಪಾತೇರಿ ಎರಡಂಡ್ ಇಜಿಂದಾಂಡ ಎಂಕ್ಲೆಗ್ ಫೋನ್ ಮನ್ಪ್ಲೆ ಎಂಕುಲ್ ಪಾತೇರುವ ತುಳುಟು. I will try. Yes. That is important. You understand us, right? That is Yes. that is the important thing. Even if you are not talking, it's okay. If you can understand the person who is talking in Tulu, that is important. At least you are getting that. That is the important. Yes. Mostly even at home when they talk in Tulu or Kannada, I am able to understand. It's just that is good. I don't respond very quickly, but I understand mostly. Yeah. I'm going to retire in Mangalore, so I have to make sure that I understand it. Yeah. Also one more thing ಮಾತೆರೆಗ್ಲ ನಿಕ್ಲು ಪಾತೆರ್ಲೆ ತುಳುಟು ಏರೆಗ್ ತುಳು ಬರ್ಪುಂಡು ಇಲ್ಲಡಕ್ಲು ಪಾತೆರ್ಲೆ ಬಟ್ even if you're talking in English, use the Tulu words in between. Yes. Okay, so that you will, that's the one best way of starting. Then you can improve. But at least if you stick to that also, that is fine because you will understand English. Sorry, Tulu, whenever you go to the thing that. If you pattern like onji raddu shabdal in galaseda use malkanda English pattern ipadu Tulu pattern ipadu endu Kannada pattern ipadu language illa, then it will help you to learn. Okay, ನಮ್ಮೊಂಚೂರು ಜಾಸ್ತಿ ಟೈಮ್ ಗೆತ್ತೊಂಡ ಬೇತೆ ಏರ್ನಲ್ಲಿ ಎಂಚಲ್ಲ ಕ್ವಶನ್ಸ್ ಉಂಡೆ. ಓಕೆ ಮಾತಾಡಿಗಳ ಸೊಲ್ಮೇಲು ಬಾರಿ ಲೈಕ್ ಮಲ್ತಾರೆ ನಿಕಲು. ಸೊ ನೆಕ್ಸ್ಟ್ ಫೆಬ್ರವರಿ 1 ದ ಆ ಪಾಟೋಡು ಕ್ಲೋಸಿಂಗ್ ಸೆರೆಮನಿಡು ನಿಕಲು ಮಾತಾಡಕ್ಲ ನಿಕಲ್ ಸರ್ಟಿಫಿಕೇಟ್ ಕೊರೊಂದುಲ್ಲ ಅಥವಾ ಲೈಕ್ ದ ಸರ್ಟಿಫಿಕೇಟ್ ಎಂಕಲು ಬಿಕಾಸ್ ಯು ಆರ್ ಆಲ್ I think ನಮ್ಮ ರಿಸಲ್ಟ್ ಎಂಕಲ್ ಪೂರ ತೂಪ ಐತೆ ಎಂಕಲ್ ಮಾರ್ಕ್ಸ್ ನಕಲ್ ಪೂರ ತೂದು ಬಟ್ ಐ ಡೋಂಟ್ ಥಿಂಕ್ there is anyone who like engineer qualify avandu le panna dal ignite. So I think we are all winners and next class would think ganama Shreevalli bakka Prabhakara bitre betadalla unde ಇಜ್ಜಿ ಬಾಸ್ಕರ್ ನಮ್ಮನ್ನ ಕ್ಲೋಸ್ ಮಲ್ಪುಗ. Okay, ava. Okay, thank you so much. ಮೂರು ಜನ ಮಾತ್ರೆಗಳು ಸೊಲ್ಮೇಲು ನಿಕಲ್ನ ದಿನ ಎಡ್ಡೆ ಅವಾರ್ಡ್ ಜಗದೀಶ್ ಸಂಧ್ಯಾ ನಮ್ಮ ಒಟ್ಟಿಗೆ ನನ್ನ ಒಂದು ಥ್ಯಾಂಕ್ಸ್ ಬಂದ್ರೆ ಜನ ಉಳ್ಳೇರು ಆರು ಬೆಳದಿಂಗಳ ಬಾಲೆ ನಮ್ಮ ಆರು ರೇಷ್ಮಾ ಆರು ಪಿರಾವ್ರದ್ದು ಮಾತ್ರ ಕೆಲಸ ಬಲ್ಪುನಿಗ ಎದುರು ಬರ್ಪುಜಿರಾರೆ ಆರು ಬರೀರ ಆರು ಪುಡ್ಸೋತ ಬುಜಿ ಅಂಜ. ಓಕೆ ನಮ್ಮಲ್ಲ ಪಿದಾಡ್ಗ ಸರಿ. ಓಕೆ ರಾತ್ರಿ ದೆಡ್ಡೆಪ್ಪಲು ಪಗೆಲ್ ದೆಡ್ಡೆಪ್ಪಲು ಮಧ್ಯಾಹ್ನ ದೆಡ್ಡೆಪ್ಪಲು ನಿಕ್ಲು ಅಲ್ಪ ಅಲ್ಪದಲ್ಲ. ಓಕೆ ಸರಿ, ಬಾಯ್ ಬಾಯ್ ಬಾಯ್. ಕಡಲಾಯೆರೆದ ಅಮೇರಿ ಕುಡಿತಿನ ತುಳುವ ಪೇಜೋ ಕುಳಿನ ಕನವುಂಜಿ ಕೂಡುದಿ ಪತ್ತಿಂಡಿ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ ಅಖಿಲ ಅಮೇರಿಕ